ಮಾತೆಯನ್ನ ಇಷ್ಟ ಮಿತ್ರರಿಗೆ ಮೋಕೆದ ನಮಸ್ಕಾರ. ಬಂದುಲೆ ಕಾಲಸ್ಯ ಕುಟಿಲಗತಿ ಈ ಲೋಕದ ನಡಕೆ ಪನ್ಪನವು ಬಾರಿ ಕೆಣಿತಗೆ ಅವು ಏತೋ ನಮ್ಮನೆರಡು ದುರಿತೋಲು ಕಷ್ಟೋಲು ಒಂಜಿ ಅವಸ್ಥಾಂತರ ಸ್ಥಿತ್ಯಂತರದ ರೀತಿಲು ಪೂರ ಇಂಕ್ಲೆಗೆ ಎದುರಾಪುಂಡು. ಐಕ್ ಪೂರ ತರೆ ತಗ್ಗಾದು ಬೆರಿ ಬಗ್ಗಾದು ದುಂಬು ಹೋಪುನವು ಅವು ನರಮಾನ್ಯ ಗುಪ್ಪುನಂಚಿನ ಅನಿವಾರ್ಯತೆ ಅಂಚ ಅದು ಪುನಗ ಈ ಲೋಕಗೂ ಕೊರೋನಾ ಪನ್ಪುನಂಚಿನ ಜಾಗತಿಕ ವ್ಯಾಧಿ ಪಂಡ ಲೋಕದ ಸೀಕೊಂಜಿ ಯಾಪ ಕಬಿದುಂಡು ಆ ನಿರ್ದಿಂಚಿ ನಿರಂತರವಾದ ಈ ಲೋಕದ ಸ್ಥಿತಿದಾದೆತ್ತಲು ಅವು ಬದಲಾವೊಂದು ಪೋಂಡು. ಇಂಚಾದು ಒಂಜಾತು ಉಪ್ಪುನಂಚಿನ ಮಾಧ್ಯಮನು ಕುಳ್ಳಿನೋಲೆ ಗಳಸು ನೆಂಚ ಪನ್ಪುನೈತ ಒಂಜಿ ಹೊಸ ಸಾಧ್ಯತೆಯನ್ನು ತೂಪುನಂಚಿನ ಅವಕಾಶಲ ಎಂಕ್ಲೆಗಾಂಡು. ಆ ನಿಮಿತ್ತ ಇನಿ ಆನ್ಲೈನ್ ಮುಖೇನ ಸಾಮಾಜಿಕ ಜಾಲತಾಣನು ಗಳಸೊಂದು ಬೇತೆ ಬೇತೆ ನಮೂನೆದ ಸ್ಪರ್ಧೆ ಆವಡು ಸಾಂಸ್ಕೃತಿಕವಾಯಿನಂಚಿನ ಚಾತುರ್ಪುಲ ಆದುಪಡು ಇಜಿನ ಪ್ರತಿಭಾ ಪ್ರದರ್ಶನ ಪ್ರತಿಭಾ ಅನ್ವೇಷಣ ಆದುಪಡು ಇಂಚ ಬೇತೆ ಬೇತೆ ನಮೂನೆದ ಒಂಜಿ ಹೊಸ ಸಾಧ್ಯತೆನು ತಾಂತ್ರಿಕವಾಯಿನಂಚಿನ ಒಂಜಿ ಹೊಸ ಸಾಧ್ಯತೆನು ತುಯ್ಯರೆ ಈ ಲಾಕ್ಡೌನ್ ಅನುಮಂತ ಕೊಡ್ತು. ನಾವು ಇಡೀ ಎಂಕ್ಲಿಗಂತ ಇಡೀ ವಿಶ್ವಡು ಈ ನಮೂನೆದ ಒಂಜಿ ಪರಿವರ್ತನೆ ಸಾಧ್ಯ ಆಗ್ತದೆ. ಇಂಚಿನ ಒಂಜಿ ಅತಂತ್ರದ ಸ್ಥಿತಿನೇ ಎಂಚ ಸಕಾಲಿಕವಾದ ಸದ್ಬಳಕೆ ಮಲ್ಪೋಲಿ ಸದ್ವಿನಿಯೋಗ ಮಲ್ಪೋಲಿ ಆಯ್ತ ಸತ್ಪ್ರಯೋಜನ ಎಂಚ ಪಡೆಯೋಲಿ ಪನ್ಪುನ ಉದ್ದೇಶಗಾತ್ರ ಇನಿ ಬೇತೆ ಬೇತೆ ಸಂಘ ಸಂಸ್ಥೆಲು ಆನ್ಲೈನ್ ಬೇತೆ ಬೇತೆ ಪಂತೊಲೇನು ಬೇತೆ ಬೇತೆ ಗೇನನು ಅರ್ಲಾವುನಂಚಿನ ಬೇಲೆಲೇನು ಕಜ್ಜೋಲೇನು ಮಲ್ತೊಂದು ಬೈತೀನಿ. ಕುಂಬಳೆ ಆರಿಕಾಡಿದ ಶ್ರೀ ಧೂಮಾವತಿ ದೈವಸ್ಥಾನ ವಿಶೇಷವಾದ ಜ್ಞಾನದೀಪ ಪನ್ಪುನಂಚಿನ ಒಂಜಿ ಬೇತೆ ಬೇತೆ ಎಗ್ಗೆಲೆದ ಮುಖೇನ ಗೇನನು ಪಟ್ಟುನ ಗೇನನು ಅರ್ಲಾವುನ ಉಪ್ಪುನ ಮಟ್ಟೊಡ್ದು ಒಂತೆ ಮಿಗಪಾವುನಂಚಿನ ಒಂಜಿ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತಿತ್ತದು. ಇತ್ತೆ ಅವು ಆ ಎಗ್ಗೆಲು ದಾಂಟದು ಒಂಜಿ ನಿರ್ಣಾಯಕವಾಯಿನಂಚಿನ ಹಂತೊಗೆತ್ತದು ಅವು ಐವನೇ ಎಗ್ಗೆ ಪಂಡ ಅವು ಸ್ವರ್ಣ ಮಹೋತ್ಸವ ಬಂಗಾರದ ಪರ್ವ ಅಂಚಾದು ಈ ಹೊನ್ನ ಹಬ್ಬ ಬತ್ತಿನಂಚಿನ ಪೊರ್ತುಡು ಜ್ಞಾನ ದೀವಿಗೆಡು ಒಂಜಿ ಸ್ವರ್ಣ ದೀವಿಗೆ ಪನ್ಪುನಂಚಿನ ಒಂಜಿ ಗೇನದ ತುಡರದ ಒಟ್ಟಿಗೆ ಒಂಜಿ ಬಂಗಾರದ ತುಡರನ್ನು ಅರ್ಲಾವುನಂಚಿನ ಒಂಜಿ ಹೊಸ ಕಲ್ಪನೆನು ಧೂಮಾವತಿ ದೈವಸ್ಥಾನ ಆರಿಕಾಡಿದ ಸಂಘಟಕರು ಬೊಕ ಈ ಜ್ಞಾನದೀಪ ಎಗ್ಗೆಲೆನ ಏರು ಅಟ್ಟಣೆ ಮಲ್ತೊಂದು ಬೈದಾರೆ ಅಕ್ಕದು ದಿವೊಂದಿನವು ಅವು ಮಲ್ಲ ಸಂತೋಷದ ವಿಚಾರ ಒಂಜಿ ಸ್ವಾಗತಾರ್ಹವಾಯಿನ ಬೆಳವಣಿಗೆ ಬುಳೆಚ್ಚಿರಿಂದ ಪನೋಲಿ. ಇಂಚಾದು ಪುನಗ ಈ ಐವನೇ ಕಂತನು ಐವನೇ ಎಗ್ಗೆದಾದುಂಡು ಐನೊಂಜಿ ಪೊರ್ಲು ಮಲ್ಪೋಡು ಅರ್ಥಪೂರ್ಣವಾದ ಆಚರಣೆ ಮಲ್ಪೋಡು ಅಂಡ 10 ಜನ ಸೇರ್ದು ಒರ್ಮೈತದು ಮಲ್ಪುರಂಚಿನ ಅವಕಾಶ ಇಜ್ಜಾಂದಿನಪ್ಪಗ ತಾಂತ್ರಿಕವಾಯಿನಂಚಿನ ವ್ಯವಸ್ಥೆಯನ್ನು ಗಳಸೊಂದು ಒರ್ಮೈತದು ಒಂಜಾತ ಸದ್ವಿಚಾರವನ್ನು ಪಟ್ಟನೋಡು ಪನ್ಪುನ ಉದ್ದೇಶಕ್ಕೋಸ್ಕರ ಇನ್ನಿಡ್ತು ಪಂಡ ಈ ಶುಕ್ರವಾರೊಡ್ದು ಐತಾರ ಮಟ್ಟ ಮೂಜಿ ದಿನದ ಜ್ಞಾನದೀವಿಗೆದ ಒಟ್ಟಿಗೆ ಸ್ವರ್ಣದೀವಿಗೆ ಪನ್ಪುನಂಚಿನ ಒಂಜಿ ಬಂಗಾರದ ಪರ್ವದ ಮಿನದನನ್ನು ಸಂಘಟಕರು ಆಯೋಜನೆ ಮಲ್ತಿದ್ದೇರು. ಬೇತೆ ಬೇತೆ ಭಿನ್ನರಿಷ್ಟರು ಈ ಲೇಸ್ಡ್ ಪಾಲ್ಪಡೆಯೊಂದು ಉಳ್ಳೇರು. ಇತ್ತೆ ಪ್ರಾರಂಭಡು ಯಥಾ ಪ್ರಕಾರವಾದ ದೇವರನ್ನ ಸುಗಿಪುದೊಟ್ಟಿಗೆ ಕಡೀರಾಯಿನಂಚಿನ ಈ ಲೇಸ್ ಭಿನ್ನರಿಷ್ಟರು ಬಾರಿ ಪೊರ್ಲುಡು ಪಾತೆರೊಂದು ಉಳ್ಳೇರು. ಇಂದತ ಒಂಜಿ ಹಂತವಾದು ಒಂಜಿ ಮಜಲಾದು ಒಂಜಿ ಧಾರ್ಮಿಕ ಉಪನ್ಯಾಸ ಪನ್ಪುನ ಉದ್ದೇಶೋಡು ಭಜನೆ ಪನ್ಪುನ ವಿಷಯನು ಆಧರಿತವಾದ ಒಂತೆ ಎನ್ನ ಅನುಭವನು ನಿಖಿಲ್ನೊಟ್ಟಿಗೆ ಪಟ್ಟೋನೇರೆ ಇಷ್ಟಪಡೆಪೆ. ಬಂದುಲೆ ವಿಜ್ಞಾನದ ಪ್ರಕಾರ ಈ ಜಗತ್ತು ಪನ್ಪುನವು ಅವು ಸ್ವಯಂಭೂ ಪಂಡ ತನ್ನಿಂತಾನೆ ಈ ಲೌಕಿಕವಾಯಿನಂಚಿನ ವಿದ್ಯಮಾನಲು ಉಂಡಾಯಿನಂಚಿನ ಒಂಜಿ ಕಾಯ ಒಂಜಿ ಶರೀರ ಅಂಚಾದು ಸ್ವಯಂಭೂ ಅದು ಸ್ವಯಂ ಆದು ಉತ್ಪತ್ತಿ ಆಯಿನಂಚಿನ ನಿಷ್ಪನ್ನ ಆಯಿನಂಚಿನ ಒಂಜಿ ಗ್ರಹ ಅವು ಭೂಮಿಯಿಂದ ಉಂಡು. ಆಂಡ ಯಾಪ ಧಾರ್ಮಿಕವಾದ ನಮ್ಮ ನಂಬೋಲಿಕೆಲಿನ ದೀಪಾನ ಐತ ಪ್ರಕಾರ ಈ ಭೂಮಿ ಪನ್ಪುನು ಸ್ವಯಂಬಾದು ಉಂಡಾಂಡಲ ಐಕೊಂಜಿ ಸೃಷ್ಟಿಗೆ ಕಾರಣ ಆಯಿನ ವ್ಯಕ್ತಿ ಉಲ್ಲೆ ಸೃಷ್ಟಿಕರ್ತೆ ಪನ್ಪುನು ಉಲ್ಲೇರಿಗೆ ಐನು ನಮ್ಮ ಲೋಕದ ಕರ್ತು ಒಂದು ಲೆಪ್ಪೋಲಿ ತುಳುಟು ಲೋಕದ ಕರ್ತು ಲೋಕನು ಉಂಡು ಮಲ್ತಿನಂಚಿನ ಉಳ್ಳಾಯೆ ಈ ಲೋಕನು ಬಾರುನಂಚಿನ ಕಾಪುನಂಚಿನ ಆಳುನಂಚಿನ ಗುರಿಕಾರೆ ಅವು
ದೇವೆರು ಪನ್ಪುನ ಪುದರ್ ಲೆಪ್ಪು ಭಗವತ್ ಶಕ್ತಿಯು ಅತೀತವಾಯಿನ ನಿರಾಕಾರ ನಿರ್ಜನ ನಿರಂಜನವಾಯಿನಂಚಿನ ಶಕ್ತಿ ಅಂಚಿನ ದೇವೆರನ್ನು ಪ್ರೀತ್ಯರ್ಥ ಮಲ್ಪರೆ ನಮ್ಮಡ ರಡ್ಡು ನಮೂನೆದ ಸಾದಿಲು ಉಂಡುಗೆ ಒಂಜಿ ಶಾಸ್ತ್ರೋಕ್ತ ಬೊಕೊಂಜಿ ಜನೋಕ್ತ ಅಂದು ಶಾಸ್ತ್ರ ಪನ್ಪುನಂಚಿನ ಇದಂ ಇತ್ತಂ ಪನ್ಪುನಂಚಿನ ಲಿಖಿತ ಕೃತಿಬದ್ಧ ಗ್ರಂಥಬದ್ಧವಾಯಿನಂಚಿನ ವಿಚಾರದ ಅನುಷ್ಠಾನ ಅವು ಶಾಸ್ತ್ರೋಕ್ತ ಜನಕಲು ತನ್ನ ಉಳಯಿದ ಭಕ್ತಿನ ಪ್ರಕಟ ಮಲ್ಪರೆ ತೋಜಾಯರೆ ಗಾತ್ರ ತನ್ನನೇ ಆಯಿನ ಒಂಜಿ ಪರಿಕಲ್ಪನೆ ದೀವೊಂದು ಮಲ್ತಿನಂಚಿನ ಒಂಜಿ ಕಲ್ಪನೆ ಅವು ಜನೋಕ್ತವಾಯಿನವು ಜನಕ್ಲೆಗ್ ಉಕ್ತವಾಯಿನವು ಜನಕ್ಲೆ ಉಂಡು ಮಲ್ತಿನಂಚಿನ ಜನಕ್ಲೆ ಪನ್ಪುನಂಚಿನ ಒಂಜಿ ಸುಗಿಪುದ ಸಾಧಿ ಎಂಚ ಭಕ್ತಿ ಪನ್ಪುನ ಮಾರ್ಗೊನು ಜನೋಕ್ತವಾದ ಪ್ರಸರಣ ಮಲ್ಪರೆ ಉಪ್ಪುನ ಬಾರಿ ಪರಿಣಾಮಕಾರಿಯಾಯಿನಂಚಿನ ಮಾಧ್ಯಮ ಸಾಧನ ಓ ಒಂದು ಕೇಂಡ ಅವು ಭಜನೆ ನಮ್ಮಡ ಒರ್ಂಬ ನಮೂನೆದ ಭಕ್ತಿರುಂಡುಗೆ ಈಗ ನವವಿಧ ಬಕುತಿ ಎಂದು ಪಂತೇರು ಈ ಒರ್ಂಬ ನಮೂನೆದ ಭಕುತಿಡು ಕೀರ್ತನಂ ಎಂದು ಬರ್ಕೊಂಡು ಕೀರ್ತನ ಪಂಡ ಕೀರ್ತಿಸುವುದು ದೇವರನ್ನು ಸುಗಿಪುನಿ ದೇವರನ್ನ ಪುದರ್ಲೇನು ಮೈ ಮೇಲೇನು ಪನ ಒಂದು ಸುಗಿಪುನವು ಕೀರ್ತಿಸುವುದು ಅದು ಕೀರ್ತನೆಯೆಂದಾಗುತ್ತದೆ ಈ ಕೀರ್ತನೆಗೆ ಅವು ಜಾತು ಸೇರಾದು ಶ್ರೇಷ್ಠವಾಯಿನಂಚಿನ ಕೀರ್ತನೆ ಅಂಡ ಸಂಕೀರ್ತನೆ ಪಂಡ ಸಂಕೀರ್ತನೆ ಎಂದು ಹಾಕೊಂಡು ಐತ ಒಂಜಿ ಜನಪದೀಯ ಸ್ವರೂಪನೇ ಅವು ಭಜನೆ ಈ ಭಜನೆ ಬಾರಿ ಸುಲಭಡು ನಮ್ಮ ತೆರಿದಿನಕಲು ಪಾತ್ರದ ಚಾತುರ್ ಪುಪ್ಪುನಕಲು ಪೂರ ಪನ್ಪೇರು ಭಜನೆ ಪನ್ಪುನೈಕ್ ಅವು ಮೂಜಿ ಅಕ್ಷರದ ಆ ಪುದರ್ಡೆ ಮೂಜಿ ನಮೂನೆದ ವ್ಯಾಖ್ಯಾನನು ಮಲ್ಪೋಲಿ ಎಂದು ಭ ಜ ನೆ ಭ ಪಂಡ ಭಜಿಸು ಜ ಪಂಡ ಜಪಿಸು ನೆ ಪಂಡ ನೆನಪಿಸು ಎಂದು ಭಜಿಸು ಪನ್ಪುನೇನು ಬೊಕ್ಕ ಪಾತಿರ್ಗ ಜಪಿಸು ಬೊಕ್ಕ ನೆನಪಿಸು ಜಪಿಸು ಪನ್ಪುನೈಕ್ ನಮ್ಮ ಪೂರ್ವಜರು ಬರೆದೀತಿನ ಇಜಿಂಡ ಶಾಸ್ತ್ರಡು ಉಲ್ಲೇಖ ಆಯ್ನಂಚಿನ ಜಪಿಸರೆ ಸಾಧ್ಯ ಆಯ್ನಂಚಿನ ಮೌಖಿಕ ಪಠ್ಯೋಡು ಬೋಡು ಅಂಚಾದು ಜಪ ಪನ್ಪುನವು ಒಂದು ಲಿಖಿತ ಪಠ್ಯದ ಮಿತ್ತು ಅವಲಂಬಿತವಾದುಪುನವು ನನ್ನ ನೆನಪಿಸು ಪನ್ಪುನ ಇಟ್ಟು ಪಾತೆರೆಚ್ಚಿ ಅವು ಖಾಲಿ ಅಲಿಖಿತವಾಯಿನ ಅವ್ಯಕ್ತಮಲ್ ಆಯಿನಂಚಿನ ಬರೀ ಮಾನಸಿಕವಾಯಿನ ಸ್ಥಿತಿಯವು ನಮ್ಮ ಮನಸ್ಸುಡು ಮಲ್ಪುನಂಚಿನ ಸ್ಮರಣೆಯವು ಒಂಜಿ ನೆಂಪುನು ಪಿರ ಮಲ್ಪುನವು ಅಂಚಾದು ನೆನಪಿಸು ಪನ್ಪುನೈಕ್ ಪಠ್ಯಲು ಬೊಡ್ಚಿ ಟೆಕ್ಸ್ಟ್ ಪನ್ಪುನವು ಬೊಡ್ಚಿ ಲಿಖಿತ ಸ್ವರೂಪ ಪನ್ಪುನವು ಬೊಡ್ಚಿ ಇಂದು ರಡ್ಡು ನಮೂನೆ ನಮ್ಮ ತುಯ ಆಂಡ ಬಾರಿ ವಿಶೇಷವಾಯಿನವು ಒಂದು ಕೆಂಡ ಸುರುತ ಭಜಿಸು ಈ ಭಜಿಸು ಪನ್ಪುನ ಶಬ್ದ ಭಜ ಪನ್ಪುನ ಶಬ್ದ ಹೊಡೆದು ಬೈದನು ಈ ಭಜ ಪಂಡ ಸ್ತುತಿಸುವುದು ಎಂದು ಅರ್ಥ ಪುಗರೂನಿ ಎಂದು ಈ ಭಜವು ಪನ್ಪುನ ಶಬ್ದನೇ ಅವು ಮರಾಠಿಡು ಬಳಕೊಂಡು ಸಂಸ್ಕೃತಡ್ಲ ಬಳಕೊಂಡು ಭಜ ಪನ್ಪುನಂಚಿನ ಧಾತು ಅವು ಕನ್ನಡಗಾನಗ ಭಜಿಸುವುದು ಎಂದು ಹಾಪುದು ಅಂಡ ನಮ್ಮ ಸರಿಯಿಂದ ನಪುದಿಯೋಡು ಭಜಿಸುವುದು ಪನ್ನಗ ಐಕ್ ಅಗತ್ಯವಾಯಿನ ಪಠ್ಯಲು ಬೋಡು ಭಜಿಸುವುದಕ್ಕೆ ಮೌಖಿಕವಾಗಿರುವಂಥ ವಿಚಾರಗಳು ಬೇಕು ಐಕ್ ಒಂಜಾತ್ ರಚನೆಲು ಬೋಡು ಸಾಹಿತ್ಯ ಬೋಡು ಸಂಗೀತದ ಜೋಡಣೆ ಬೋಡು ಒಂಜಿ ಅರ್ಥೋಡು ಭಜಿಸುನವು ದೇವಪ್ರೀತ್ಯರ್ಥವಾದ ಕರ್ಣಾನಂದಮಯವಾದ ಪಂಡ ಕೆಬಿಕ್ ಇಂಪು ತಂಪುನು ಕೊರ್ಪುಲಕ ಸೊಂಪಾದ ಪನ್ಪುನಂಚಿನ ಒಂಜಿ ಪ್ರಸ್ತುತಿ ಒಂಜಿ ಅಭಿವ್ಯಕ್ತಿ ಕ್ರಮ ಅಂಚಾದು ಭಜನೆ ಪನ್ಪುನೈಕ್ ಸಾಹಿತ್ಯ ಸಂಗೀತ ಇತ್ತದು ರಾಗ ಭಾವ ತಾಳಬದ್ಧವಾದ ಪನ್ಪುನಂಚಿನ ಪ್ರಸ್ತುತಿ ಪನ್ಪುನ ಸರಳವಾಯಿನ ವ್ಯಾಖ್ಯಾನ ನಂಗೆ ಕೊರಿಯರೆ ಸಾಧ್ಯ ಭಜನೆಡು ಒಂಜಿ ಸರಳವಾಯಿನ ರೀತಿ ಒಂಜಿ ಅರ್ಥೋಡು ಪನ್ಪುನ ಸರಳ ಪಂಡಿನ ಸಾತ್ಗೆ ಬರೀ ಅಗ್ಗದ ಅಂದತ್ತವು ಅಗ್ಗಳಿಕೆಯ ಅಂದರ್ಥ ಸರಳ ಆದುಪ್ಪು ಆಂಡ ಸಡಿಲ ಅರ್ಥವು ಒಂಜಿ ಬಿಗಿಯಾಯಿನ ಪಟ್ಟು ಇತ್ತೆದ ಜನಕ್ಲೆಗೆ ಸುದೀರ್ಘವಾದ ಜಪ ತಪ ಮಲ್ಪೆರೆ ಒಂಜಿ ಕಡೆಟ್ಟು ಕುಲ್ಲುದು ಧ್ಯಾನಮಾನ ಅದಿಲೇನು ಮಲ್ಪೆರೆ ಪುರ್ಸೊತ್ತಿಜಿ ದಾಪಂಡ ಲೌಕಿಕವಾಯಿನ ವಿಚಾರ ವ್ಯಾವಹಾರಿಕವಾಯಿನ ಜಗತ್ತು ಅಂಚಾದು ಪೋತುಡು ಪುರ್ಸೊತ್ತೇದ ಅಂತಿನಂಚಿನ ಜನಕ್ಕಲು ಅಂಚಾದು ಆಧುನಿಕರೆಗೆ ಪಂಡ ಇತ್ತೆದ ಜನಮಾನಿಲೆಗೆ ಉಪ್ಪುನಂಚಿನ ಮಾಧ್ಯಮವು ಒಂದು ಕೇಂಡ ಅವು
ಭಜನೆ ಇಂದಕ್ಕೆ ಶಾಸ್ತ್ರಬದ್ಧವಾಯಿನಂಚಿನ ಅಭ್ಯಾಸ ಕ್ರಮವನ್ನು ಬುಡ್ಚಿ ಅಧ್ಯಯನ ಬುಡ್ಚಿ ಒಂಜಿ ಆತು ವರ್ಷೋಡ್ದೈನು ಕಂಠಪಾಠ ಮಲ್ಪುನಂಚಿನ ಸ್ಥಿತಿ ಬುಡ್ಚಿ ತಕ್ಷಣಗೂ ಒರಿಯನ್ನು ತೂದು ಕಲ್ಪೆರೆ ಇದನ್ನ ರೂಢಿಡು ಕಲ್ಪೆರೆ ಪಂಡು ಕಲ್ಪೆರೆ ಸಾಧ್ಯ ಉಪ್ಪುನಂಚಿನ ಭಾರಿ ಸುಲಭದ ಒಂಜಿ ಮಾರ್ಗ ಅವು ಭಜನೆ ಬಂದುಲೆ ಭಜನೆ ದ ಇತಿಹಾಸ ನಮ್ಮ ತೆರಿಪವನು ಬಾರಿ ಮಲ್ಲ ವ್ಯಾಖ್ಯಾನ ಕೊರಿಯರೆ ಇದನ್ನ ವಿವರಣೆ ಕೊರಿಯರೆ ಸಾಧ್ಯ ಉಪನಿಂಚಿನ ವಿಚಾರ ಯಾನು ಸಮಯದ ಮಿತಿಡು ಬಾರಿ ಸಂಕ್ಷಿಪ್ತವಾದ ಪನ್ಪೆ ಈ ಭಜನ ಯಾಪ ಕಡೀರಾಂಡು ಕೇಂಡ ಏನು ಮೂಜಿ ಕಾರಣನು ಪನೋಲಿ ಒಂಜಿ ಈ ಉತ್ತರ ಕರ್ನಾಟಕಡು ಪಂಡರಾಪುರಕ್ಕೂ ದೇವೇರನು ಪಂಡರನಾಥ ಆಯ್ನಂಚಿನ ವಿಠೋಬನ್ ಪಂಡ ವಿಠಲನ್ ಸುಗಿಪೆರ ಗಾತ್ರ ಅಲ್ತ ಜನಕಲು ಸಾದಿ ಬೀದಿಲೆಡು ಓಣಿ ಒರಂಕುಲೆಡು ಭಜನೆ ಮಲ್ತೊಂದು ಪೋಪೇರು ತಂಬೂರಿ ತಾಳಪತ್ತೊಂದು ಭಜನೆ ಮಲ್ತೊಂದು ಪೋಪುನಿ ವಾ ನಮೂನೆದ ಲಜ್ಜೆ ನಾಚಿಗೆ ದಾಂತೆ ಇಂದಕ್ಕೆ ಅಲ್ತ ಜನಕಲು ವಾರಿ ಪನ್ಪೇರು ವಾರಿ ಈ ವಾರಿ ಪನ್ಪುನೈತ ಒಂಜಿ ಮುಂದುವರಿದ ರೂಪನೇ ಅವು ಭಜನೆ ಅಂಡು ಪನೋಲಿ ತುಲೆ ಉತ್ತರ ಭಾರತದ ಏತುಮಲ್ಲ ಪ್ರಭಾವ ಅನ್ನೋದು ಪಂಡ ಹಿಂದೂಸ್ತಾನಿ ಸಂಗೀತಗೆ ಭಜನೆ ದಿಂಜ ಕೈತಲ್ ನಮ್ಮ ಭಜನೆಗೆ ಗಳಸು ಅಂಚಿನ ರಡ್ಡು ಪಕ್ಕ ವಾದ್ಯುಲೇನು ತೂಂಡ ಐಟು ಒಂಜಿ ಹಾರ್ಮೋನಿಯಂ ಬೊಕೊಂಜಿ ತಬಲ ಹಾರ್ಮೋನಿಯಂ ಬೊಕ್ಕ ತಬಲ ಹಿಂದೂಸ್ತಾನಿ ಕಚೇರಿದ ರಡ್ಡು ಪಕ್ಕ ವಾದ್ಯುಲು ಕರ್ನಾಟಕ ಆದಿತ್ಯನ ಪಂಡ ದಕ್ಷಿಣ ಭಾರತದ ಒಂಜಿ ವೇಳೆ ಆದಿತ್ಯನ ಇಟ್ಟು ಪಿಟೀಲು ಈಜಿನ ಮೃದಂಗ ಇತ್ತದು ತುಲೆ ಕರ್ನಾಟಕ ಸಂಗೀತಕ್ಕೆ ಅವರಡ್ಡು ಪಕ್ಕವಾದ್ಯಗಳು ಆಂಡ ಇದು ಉತ್ತರ ಭಾರತ ಮೂಲೀಯವಾಯಿನ ಉಪನಿಯರೆ ಮುಖ್ಯವಾಯಿನ ಸಾಕ್ಷಿಯೇ ಐಟ್ ಗಳಸು ನಂಚಿನ ಹಾರ್ಮೋನಿಯಂ ಬೊಕ್ಕ ತಬಲದ ಸಾತ್ ನನ್ನ ಈ ಒಂಜಿ ಕಾರಣ ರಡ್ಡನೇ ಕಾರಣ ತೂಪುನಂಡ ಈ ಭಜನೆ ಪನುಪುನಕ್ಕೆ ನಮ್ಮ 16ನೇ ಶತಮಾನದ ಒಂಜಿ ವಿದ್ಯಮಾನನು ನೆಂಪು ಮಲ್ತನೋಡು ಇಡೀ ಸಾಹಿತ್ಯದ ಬುಡೆಚಿಲನ್ನು ತೂನಗ 16ನೇ ಶತಮಾನಗಾನಗ ದಾಸಯುಗ ಪ್ರಾರಂಭ ಆಪುಂಡು ಅವು ವೈಷ್ಣವ ಮೂಲವಾಯಿನ ವಿಷ್ಣು ಪ್ರಧಾನವಾಯಿನ ದೇವರಾದುಪ್ಪೆ 16ನೇ ಶತಮಾನಗಾನಗ ಅವಳು ದಾಸವರೇಣ್ಯರು ಅಕಲ ಕೀರ್ತನದ ಮುಖೇನ ವಿಷ್ಣು ಸ್ತುತಿ ಹರಿಸ್ತುತಿನ ಮಲ್ಪೆರೆ ಸುರು ಮಲ್ಪೆರೆ ಐಟ್ ಆ ಪುರ್ತುಡು ರಡ್ಡು ಪಂತೋಲು ಉಪ್ಪುಂಡು ಐಕ ಕೂಟೋಲು ಒಂದು ಪನ್ಪ ಒಂಜಿ ದಾಸಕೂಟ ಬೊಕೊಂಜಿ ವ್ಯಾಸಕೂಟ ವ್ಯಾಸಕೂಟೋಡು ಸಂಸ್ಕೃತನು ತೆರೀನಂಚಿನ ಸಂಸ್ಕೃತ ಭೂಯಿಷ್ಠವಾಯಿನ ಸಾಹಿತ್ಯವನ್ನು ಬರೆಪುನಂಚಿನ ಓದುನಂಚಿನ ಪ್ರಾಜ್ಞಾನ ಉಪ್ಪುನಂಚಿನ ವಿದ್ವಾಂಸರಿತ್ತೇರು ವ್ಯಾಸರಾಯರು ಇದಕ್ಕೆ ಗುರುಕುಲು ನನ್ನ ದಾಸಕೂಟಡು ಜನಕ್ಲಿಗೆ ಅರ್ಥ ಆಪುನಂಚಿನ ಸರಳ ಛಂದಸ್ಸುಡು ಸರಳ ರಾಗ ತಾಳೋಡು ಬರೆಪುನ ಸರಳ ಕನ್ನಡ ರಚನೆಯನ್ನು ಮಲ್ಪುನಂಚಿನ ದಾಸರಿತ್ತೇನೆ ದಾಸರಂತೂ ನಂಗೆ ಗೊತ್ತೇ ಉಂಡು ಕರ್ನಾಟಕ ಸಂಗೀತ ಪಿತಾಮಹ ಪನ್ಪುನ ಪುದರ ಪಡೆಯಿನಂಚಿನ ಪುರಂದರದಾಸರಾದು ಪಡು ಕನಕದಾಸರು ವಿಜಯದಾಸರು ಗೋಪಾಲದಾಸರು ಮೋಹನದಾಸರು ವಾದಿರಾಜರು ನರಹರಿ ತೀರ್ಥರು ರಾಘವೇಂದ್ರ ಶ್ರೀಕುಲು ಇಂಚ ಒಂಜಾತು ಮಲ್ಲ ಪಟ್ಟಿಯೇ ಉಂಡು ಇಂದು ಮಾತ ದಾಸರು ಅಕಲ್ನ ನಿಲೆಟ್ಟು ಬಾರಿ ಸರಳವಾಯಿನ ಕನ್ನಡೋಡು ಸರಳವಾಯಿನ ರಾಗ ತಾಳೋಡು ಪನಿಯರ ಸಾಧ್ಯ ಉಪ್ಪುನಂಚಿನ ಕೆಲವು ರಚನೆಯನ್ನು ಮಾಡ್ತಾರೆ ಈ ರಚನೆನೇ ಕೀರ್ತನೆ ಪನ್ಪುನ ಪುದರ ಹಾಕೊಂಡು ಆ ಕೀರ್ತನೆನೇ ಸಂಕೀರ್ತನೆ ಅದು ಇನ್ನು ಲೋಕ ಪುಗರ್ತೆಯನ್ನು ಪಡೆತಲು ಬಂದುಲೆ ಬಾರಿ ವಿಶೇಷದಾದ ಪಂಡ ಇಂದು ರಡ್ಡು ಕಾರಣಲಾಂಡು ಆ ಮುಖೇನ ಭಜನೆ ಪ್ರಾರಂಭ ಅನ್ನದ ಪನೋಲಿ ನನೊಂಜಿ ಕಾರಣದಾದ ಪಂಡ ಒಂಜಿ ಕ್ರಾಂತಿಕಾರಿಯನ ಕಾರಣ ಸಾಮಾನ್ಯ ವರ್ಗ ದೇವರನ್ನು ನೇರವಾದ ಮುಟ್ಟುನಂಚಿನ ಆರಾಧನೆ ಮಲ್ಪುನಂಚಿನ ಅವಕಾಶ ಹೊಡೆದು ವಂಚಿತ ಆದಿತ್ತನು ಆ ಪುರ್ತುಡು ನಿರ್ದಿಷ್ಟ ವರ್ಗಗೆ ಮಾತ್ರ ಆರಾಧನೆದ ಹಕ್ಕಿತ್ತನು ಜನಕ್ಲೆಗೆ ಆರಾಧನೆ ಮಲ್ಪೆರೆ ತಾನು ಮನಸ್ಸುಡು ಮನೋಸಂಕಲ್ಪಿತವಾಯಿನಂಚಿನ ದೇವರನ್ನು ಸುಗಿಪೆರೆ ಪುಗರ್ಯರೆ ಆರಾಧನೆ ಪೂಜನೆ ಮಲ್ಪರೆ ಅವಕಾಶ ಇಚ್ಚಾಂಡು ಅಪ್ಪಾಗ ಏಪ ವೈದಿಕೋಕ್ತವಾಯಿನಂಚಿನ ದೇವಲ್ಯದ ಉಲೈ ಸಾಮಾನ್ಯರಿಗೆ ಪ್ರವೇಶದ ಅಂತ್ಯ ಪೋಪುಂಡ ಜನಕುಲು ಕ್ರಾಂತಿಕಾರಿಯಾದ ಅಟ್ಟು ಮುಖ್ಯವಾದ ಕುದ್ಮೂಲ್ ರಂಗರಾವ್ ನಾರಾಯಣ ಗುರುಕುಲು ಇಂಚನ ಒಂಜಾತ ಸಮಾಜ ಸುಧಾರಕರು ಈ ಲೋಕಗೂ ದೇವೇರು ಮಾತೆರ್ಗು ಉಂಡು ಪನ್ಪುನ ಲೆಕ್ಕೋಡು ಸಾಮಾನ್ಯರನ್ನ ಆರಾಧನೆದ ಪರಿಕಲ್ಪನೆಗೆ ನಾಂದಿ ಮಲ್ತೇರು ಐಟು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಆರೇ ಪ್ರತಿಷ್ಠೆ ಮಲ್ತದು ನಮ್ಮ ವರ್ಗದಕ್ಲೆಗೆ ನಂಗೆ ಬೋಡಾದೊಂದು ಶಿವಾರಾಧನೆ ಮಲ್ಪೋಡು ಪನ್ಪುನ ಲೆಪ್ಪುಕೊರ್ಲ ಕುದ್ಮೂಲ್ ರಂಗರಾವ್ ಅಂತೂ ನಿರ್ದಿಷ್ಟ ವರ್ಗದಾಗ ಏರು ಆ ಕಾಲಡು ತೀರ್ಥ ವರ್ಗ ಅಂದು ಪುದರ ಪಡೆತಿದ್ದಾರೆ ಅಕ್ಲೆಗೆ ಪ್ರವೇಶ ದಾಂತಿನಂಚಿನ ಪುರ್ತುಡು ಅಕ್ಲಿಗೆ ಅದು ಒಂದು ದೇವಾಲಯನ ಕಟ್ಟಿಯರು ಅವು ಮಂದಿರಲು ಒಂದು ಇನಿಕಲ ನಮ್ಮ ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿಡು ತೂಂಡ
ಈಶ್ವರಾನಂದ ಭಜನಾ ಮಂದಿರಲು ದಿಂಜ ಸಂಖ್ಯೆಡು ತೂಯರ ತಿಕ್ಕೊಂಡು ಈ ಈಶ್ವರಾನಂದ ಮಂದಿರಲು ಪೂರ ಒಂಜಿ ಕಾಲೋಡು ಪಿರವರಿದಿನ ಇಜಿನ ತೊರ್ಪಾಟಿಗೆ ಒಳಗಾಯಿನ ಇಜಿನ ತೀರ್ಥವರ್ಗ ಅಂದ ಪರಿಗಣನೆ ಆಯ್ನಂಚಿನ ವರ್ಗದಕ್ಕಲೆ ಆರಾಧನೆ ಮಲ್ಪುನಂಚಿನ ಮಂದಿರಲು ಅಂಚಾದ ಈ ಸ್ವಾಮಿ ಈಶ್ವರಾನಂದ ಪಂಡ ಕುದ್ಮುಲ್ ರಂಗರಾವು ಗಿತ್ತಿನಂಚಿನ ಧಾರ್ಮಿಕ ಬುಧರವು ಅಂಚಾದ ಆರು ಸ್ಥಾಪನೆ ಮಂತ್ರಿನ ಬೋಡಿತ್ತಿನಂಚಿನ ಮಂದಿರನ್ನ ಮತ್ತು ಇರ ಸಾಧ್ಯ ಕುಡ್ಲಾಡು ಬೋಡಿತ್ತಿನ ತುಂಡು ಉಳ್ಳಾಳ ಭಾಗಡುಂಡು ಅಂಚಾದ ಇಡೀ ಒಂದು ಕ್ರಾಂತಿಕಾರಿಯಾಗಿ ನಂಚಿನ ಆರಾಧನೆದ ಪ್ರಕ್ರಿಯೆಗೆ ಭಜನಾ ಮಂಡಳಿ ಇಜಿನ ಭಜನ ಪನ್ಪುನಂಚಿನ ಪ್ರಕಾರ ಕಾರಣ ಅಂಡು ಬಂದುಲೆ ಈ ಭಜನಾ ಮಂಡಳಿದ ಪೊರ್ಲು ತುಲೆ ನಿತ್ಯ ಪಂಡಿನ ಕ್ರಾಂತಿಕಾರಿಯ ಬೆಳವಣಿಗೆಗೆ ದಿಂಜ ಕೈತಲ್ಲಾಪುಂಡು ಈ ಭಜನಾ ಮಂದಿರದ ವಾರದ ಪೂಜೆಲು ಪೂರ ಸಾಮಾನ್ಯವಾದ ನಡಪುನಿ ಯಾಪ ಅಂದು ಕೇಂಡ ಶನಿವಾರ ದಾಯ ಶನಿವಾರ ಮಲ್ತೇರು ಬಾಕಿ ದಿನ ಪುರುಸೊತ್ತು ಇಜ್ಜಿ ದಿನ ಜೋಕ್ಲೆಗೆ ಮಧ್ಯಾಹ್ನ ಬೋಕ ಶಾಲೆಗೆ ರಜೆ ಒಪ್ಪುಂಡು ಪಂಡದೆ ಅತ್ತು ಇಡೀ ವಾರೋಡು ಬೆಂದಿನಂಚಿನ ಕೂಲಿ ಪಗಾರ ಆಪುನಿಯಾಪ ಅಂದು ಕೇಂಡ ಅವು ಶನಿವಾರ ಆನಿವಂತೆ ಕಮಾಯಿ ಅಂಡ ಆ ಕಮಾಯಿದ ತನ್ನ ಬದುಕಿಗೆ ತಿಕ್ಕಿನಂಚಿನ ವಾರದ ಸೊತ್ತುದಾದೊಂಡು ಕಮಾಯಿದಾದೊಂಡು ಪಗಾರದಾದೊಂಡು ಆಯ್ತಾ ಒಂಜಿ ಪಾಲನ್ನು ತನ್ನ ಮನೋಸಂಕಲ್ಪಿತ ಬಾಯಿನಂಚಿನ ಮಂದಿರದ ದೇವರಿಗೆ ಅರ್ಪಣೆ ಮಲ್ಪೆರೆ ಇಂಚ ಅರ್ಪಣೆ ಮಲ್ಪೆರೆಗಾತ್ರನೇ ಅಕಲು ಶನಿವಾರದ ದಾನಿ ವಾರದ ಪೂಜೆ ದಿಯರು ಅಕ್ಕನ ಮಾತೆರ ಕೈ ಸೇರಾದು ಕೈಗೂಡಾದು ಕೈ ತಪ್ಪಣ ಉಂಡು ಪಾಡ್ದು ಮಂದಿರಡು ಪೂಜೆ ಮಲ್ಪೆರೆ ಪ್ರಾರಂಭ ಮಲ್ತೇರು ಇಂಚಾದ ಶನಿವಾರದ ವಾರದ ಪೂಜೆ ರೂಢಿ ಆಡು ನನ್ನ ಶನಿವಾರದ ವಾರದ ಪೂಜೆ ಇಡೀ ವಾರದ ಪೂಜೆದ ಮಾಧ್ಯಮ ಒಂದು ಕೆಂಡ ಭಜನೆ ಅವು ಏಕಾಹ ಭಜನ ಅದು ಪಡು ಸಪ್ತಾಹ ಪಂಡ 7 ದಿನದ ಭಜನ ಅದು ಪಡು ಮನೆ ಭಜನ ಅದು ಪಡು ನಗರ ಭಜನಲ ಅದು ಪಡು ಇಜಿನ ತಿಂಗೋಲುಗಟ್ಟಲೆ ಭಜನ ಅದು ಪಡು ಇಜಿನ ಸಂಕ್ರಮಣ ಮಲ್ಪನ ಭಜನಲ ಅದು ಪಡು ಇಜಿನ ಒಂಜಿ ಅಜ್ಪ 150 ದಿನದ ಭಜನಲ ಅದು ಪಡು 300 ದಿನ ಭಜನೆ ಆತಿನಲ್ಲ ಉದಾಹರಣೆ ಉಂಡು ಅಂಚಾದ ನಿರಂತರವಾದ ಭಜನೆ ಇಂದ ಇಡೀ ಮಾಧ್ಯಮ ಭಕ್ತಿ ಪ್ರಕಟಣೆದ ಮಾಧ್ಯಮ ಒಂದು ಕೇಂಡ ಕಾಂಡಿರ್ದ ರಾತ್ರಿ ಮುಠ ಉತ್ಸವ ಅಂಡಲ ಆಪುನಿ ಭಜನೆ ಪನ್ಪುನ ಮಾಧ್ಯಮದ ಮುಖೇನ ಮಾತ್ರ ಈ ಭಜನಾ ಮಂದಿರದ ಆರಾಧನೆ ಮಲ್ಪೆರೆ ಉಪ್ಪೆರಂದು ಕಂಡ ನಮ್ಮ ಒಟ್ಟಿಗಿನ ಉಪ್ಪುನ ಒಂದು ಶಿಸ್ತು ಸಭ್ಯತೆ ಉಪ್ಪುನಂಚಿನ ಒಂದು ವ್ಯಕ್ತಿನಿ ಅರ್ಚಕೆಯಾದ ಆಯ್ಕೆ ಮಲ್ಪುನಿ ಪಿದ ಹಿಡ್ದು ಭಟ್ರು ಭತ್ತದ ಪೂಜೆ ಮಲ್ಪುನ ಕ್ರಮ ಇಜ್ಜಿ ಪಂಡ ನಮ್ಮಕ್ಕಲೇ ಆರಾಧನೆದ ಒಂದು ಅವಕಾಶ ಪಡೆಯನೇಕೆ ಇದು ಎಡ್ಡೆ ಸೂಚನೆ ಎಂದು ಪನೋಡಿ ನನ್ನ ಭಜನಾ ಮಂದಿರದ ಪ್ರಸಾದಲ್ಲೇನು ತೋಡು ಕಲ್ಲು ಸಕ್ಕರೆ ತಾರಾಯಿ ಇಜಿನ ನುಂಗೆಲು ದ್ರಾಕ್ಷೆ ಪಾನಕ ಪೊರಿ ಬಜಿಲು ತುಲೆ ಇದು ಪೂರ ದಿಂಜ ಕಡಿಮೆ ಖರ್ಚಿಡಾಪುನು ದಿಂಜ ತಿಂದುದು ಬಂಜಿ ಜಿಂಜ ರಸಾದಿ ಪುರಿ ಬಜಿಲು ಪುರ ಅಂಚನೆ ನನ್ನ ಭಜನ ಪನ್ಪುನಗಳಿಗೆ ಅನುಕೂಲ ಆವಡದು ಪಾನಕ ಆನಿದ ಕಾಲೋಡು ಸುಲಭಡ ಆಪುನಂಚಿನ ವಸ್ತುಲೇನೆ ಗಳಸೊಂದಿತ್ತೇರು ದಿಂಜ ಭಜನ ಮಂದಿರಲು ಪ್ರಾರಂಭ ಆತಿನಿ ಪೂರ ನಿರ್ದಿಷ್ಟವಾಯಿನ ಭವ್ಯವಾಯಿನಂಚಿನ ಮಂದಿರದ ಮುಖೇನ ಹತ್ತು ಭಜನ ಮಂದಿರಲು ಪ್ರಾರಂಭ ಆತಿನಿ ಪೂರ ಒಂಜಿ ಪರತ್ತ ಅಂಗಡಿದ ಕಟ್ಟೋಣದ ಮಿತ್ತು ಒಂಜಿ ಗುತ್ತುದಿಲ್ಲದ ಚಾವಡಿಡು ಒಂಜಿ ಪರ ಇಲ್ಲಡು ಒಂಜಿ ಹೋಟೆಲ್ದ ಮಿತ್ತು ಒಂಜಿ ಕ್ಲಬ್ಬುದ ಉಲೈ ಪಂಡ ಇಂದು ಒಂಜಿ ಅನಿರ್ದಿಷ್ಟಿತವಾಯಿನ ಅಸಂಘಟಿತವಾಯಿನಂಚಿನ ಜನಕುಲು ಅನುದ್ದೇಶಿತವಾದೇ ಪ್ರಾರಂಭ ಮಲ್ತಿನ ಉದ್ದೇಶಪೂರ್ವಕವಾದತ್ತು ನಮ್ಮ ಮಾತ ಸೇರಿಯ ಒಂಜಿ ಸುತ್ತುಗಟ್ಟಿಯ ಸುಲೆ ಭಜನಾ ಮಂದಿರಗ ಪುದರೆ ಮಂಡಳಿಯಿಂದ ಇತ್ತೆತ್ತ ಮಂದಿರ ಅಂದ ಅದುಪು ಪಂಡ ಒಂತೆ ಉತ್ತರ ಭಾರತದ ಪರಿಣಾಮ ಬೊಕ್ಕ ಮುಂತ ಒಂಜಿ ದೇವಲ್ಯಗ ಸಮವಾಪುನಂಚಿನ ಒಂಜಿ ಪೈಪೋಟಿ ಉಪ್ಪು ನಡೆದವರ ಮಂದಿರ ಪನ್ಪುನ ಶಬ್ದಲು ಬೈದನ ಅಂಡ ದುಂಬು ಪೂರ ಇತ್ತಿನವು ಮಂಡಲ ಭಜನಾ ಮಂಡಲ ಇಜಿನ ಭಜನಾ ಮಂಡಳಿ ಈ ಮಂಡಳಿ ಪನ್ಪುನ ಶಬ್ದದ ಅರ್ಥನೇ ಸರೌಂಡಿಂಗ್ ಎಂದು ರೌಂಡಪ್ ಆಪುನಿ ಸುತ್ತುವರಿಯುವುದು ಆವರ್ತನವಾಗಿರುವುದು ವೃತ್ತಾಕಾರವಾಗಿರುವುದು ಎಂದು ಅರ್ಥ ಸುತ್ತುವರಿದು ಮಲ್ಪುನಂಚಿನ ಬೇಲೆ ಅಂಚಾದ ಭಜನಾ ಮಂದಿರಲು ಒಂಜಿ ದೀಪನು ಮಂಡಲ ಕೇಂದ್ರ ಮಧ್ಯಡು ದೀತು ಪ್ರತಿಷ್ಠೆ ಮಲ್ತದು ಆ ಭಜನಾ ತಂಡದಾದೊಂಡು ಆ ದೀಪದ ಸುತ್ತ ಕುಲ್ಲೋದು ಭಜನೆ ಮಲ್ಪು ಅಂಚಾದಕ್ಕೆ ಮಂಡಳಿ ಎಂದು ಬುದ್ಧರು ಮಂಡಲ ಪನ್ಪುನ ಶಬ್ದನೇ ನಾವು ಮಂಡಲಗಟ್ಟುನಿ ಎಂದು ಅರ್ಥ ಅಂಚಾದ ದಿಂಜ ಇತಿಹಾಸ ಉಪ್ಪುನಂಚಿನ ಮಂದಿರನ್ನು ಅಂಕ ತುಯರ ಸಾಧ್ಯಜಿ ಬಾರಿ ಕಡಿಮೆ ದಿಂಜ ಪಂಡ ಒಂಜಿ 150 ವರ್ಷದ್ದು ಪ್ರಾಕದ ಮಂದಿರಲು ನಮ್ಮ ತ್ರಿವಳಿ ಜಿಲ್ಲೆಡು ತುಯರ ತಿಕ್ಕ ಪಂಡ ಭಜನಾ ಮಂದಿರ ಪನ್ಪುನವು ದಿಂಜ ಇಂಚಪದ ಬೆಳವಣಿಗೆ ಪನ್ಪುನೇಕ ಸೂಚನೆ ಐಟುಲ 16ನೇ ಶತಮಾನಗೆ ಯಾಪ ಬ್ರಿಟಿಷ್ ಆಡಳಿತ ವಸಾತುಲಿಡೆಗೆ ಬರ್ಕೊಂಡು ಆ ಪೊರ್ತುಡು ನಮ್ಮ ಜನಕರು ತನ್ನ ಅಸ್ತಿತ್ವವನ್ನು ಉಂಡು ಮಲ್ಪೆರ ಗಾತ್ರ ಬೊಕ್ಕ ಬ್ರಿಟಿಷ್ ಆಡಳಿತ ಬಂದಾಗ ಎಂಕಲ್ನ ಧಾರ್ಮಿಕ ವಿಚಾರವನ್ನು ಗಟ್ಟಿ ಮಲ್ಪೆರೆ ಗಾತ್ರ ಎಂಕಲ್ ಭಜನಾ ಮಂದಿರದ ಸಂಖ್ಯೆನು ಅಂತ ಜಾಸ್ತಿ ಮಲ್ತಂದು ಪನೋಲಿ ಅಂಚಾದು ಖಾಲಿ ಒಂಜಿ 80 ವರ್ಷ ಉಪ್ಪುನ ಮಂದಿರದ ಸಂಖ್ಯೆನೇ ಜಾಸ್ತಿ ಅಂಚಾದು ಅವು ಭಾರಿ ಪ್ರಾಚೀನವಾಯಿನ ಬೆಳವಣಿಗೆ ಹತ್ತು ಪನ್ಪುನೇಕೆ ಇಂದು ಎಡ್ಡೆ ಸೂಚನೆ ಬೊಕ್ಕ ಸಾಕ್ಷಿಯಿಂದ ಪನೋಲಿ ಇಂದು ಇತ್ತು ಭಜನಾ ಮಂದಿರದ ಬಗ್ಗೆ ಅಂಡೆ ನನ್ನ ಇತ್ತದ ಕಾಲೋಡು ಭಜನಾ ಮಂದಿರ ದಾಯ ಅಗತ್ಯ ಪನ್ಪುನ ಇತ್ತ ಬಗ್ಗೆ ಏನು ಭಾರಿ ಮುಖ್ಯವಾದ ಪನೋದು ಒಂಜಿ
ನಂಗೆ ಗೊತ್ತುಂಡು ಇನಿ ಈ ಕಾರ್ಯಕ್ರಮ ತೂಪುನ ಜೋಕುಲಾದ ಉಪ್ಪಡು ಈ ಕಾರ್ಯಕ್ರಮ ತೂಪುನ ಅಕ್ಕನ ಅಕ್ಕಲು ಅಣ್ಣನ ಅಕ್ಕಲಾದ ಉಪ್ಪಡು ನಿಖಲ್ನ ಇಲ್ಲಡು ಉಪ್ಪುನಂಚಿನ ಜೋಕುಲು ಖಂಡಿತವಾದ ಪೋಪುನ ಐಟು ಒಂಜಿ ಸ್ವಲ್ಪ ಶೇಕಡದಾತು ಇಲ್ಲದ ಜೋಕುಲು ಪೋಪುನು ಅವು ಆಂಗ್ಲ ಮಾಧ್ಯಮ ಶಾಲೆಗೆ ಪಂಡ ಇಂಗ್ಲೀಷ್ ಮೀಡಿಯಮ್ಗೆ ಈ ಖಂಡಿತವಾದಿ ನಿಖಲ್ ಇಂಗ್ಲೀಷ್ ಮೀಡಿಯಮ್ಗೆ ಜೋಕ್ಲೇನ ಪಾಡ್ನೇಕೆ ನ ವಿರೋಧ ಇಚ್ಚಿ ಅವು ತಪ್ಪಾಪುಂಡು ದಾಪಂಡಿತ ಜಾಗತಿಕವಾದ ವಿದ್ಯಮಾನ ತೂಂಡ ಅವು ಅಗತ್ಯ ಕಾಲದ ಅನಿವಾರ್ಯತೆ ಕಾಲೋಚಿತವಾದೇ ಉಂಡು ಅವು ತಪ್ಪುಂದೆ ಅನಪನಾಯ ಆಂಡ ಅವಳು ಇಂಗ್ಲೀಷ್ ಕಲ್ಪುನಗ ತನ್ನಿಂತಾನೇ ಭಾಷೆ ಕಲ್ಪುನಗ ಇತ್ತ ಸಂಸ್ಕೃತಿಲ ಆ ಬಾಲ್ಯದ ಮಿತ್ತ ಪ್ರಭಾವ ಬೂರುನ ಸಾಧ್ಯತೆ ಉಂಡು ಐಕಾದೆ ಪನ್ಪುನಿ ಭಾಷೆ ಬೊಕ ಸಂಸ್ಕೃತಿಗೆ ದಿಂಜ ಕೈತಲದ ಸಂಬಂಧ ಯಾಪ ಒಂಜಿ ಸಂಸ್ಕೃತಿನ ನಮ್ಮ ನಾಶ ಮಲ್ಪೋಡು ನಿಣ್ಣುವನ ಐತ ಬಿದೆ ಮುತ್ತಾವಡು ನಿಣ್ಣುವನ ನಮ್ಮ ಸುರು ಮಲ್ಪೋಡಾಯಿನವು ಆ ಸಂಸ್ಕೃತಿ ಬದ್ಧವಾಯಿನಂಚಿನ ಭಾಷೆನ ನಿಯಂತ್ರಣ ಮಲ್ಪುನವು ಇಜನ ನಾಶ ಮಲ್ಪುನವು ಯಾಪ ಭಾಷೆ ನಾಶ ಆಪುಂಡ ಅಪಗ ತನ್ನಿಂತಾನೇ ಸಂಸ್ಕೃತಿಲ ನಾಶ ಆಪುಂಡು ಅಂಚಾದು ಭಾಷೆ ಪನ್ಪುನವು ಅವಲಂಬಿತವಾಪುನವೇ ಸಂಸ್ಕೃತಿದ ಮಿತ್ತು ಸಂಸ್ಕೃತಿ ಪನ್ಪುನ ಅವಲಂಬಿತವಾಪುನವೇ ಭಾಷೆ ನಿಮಿತ್ತ ಅಂಚಾದು ಇಂಗ್ಲೀಷ್ ಕಲ್ಪುನಂಚಿನ ಜೋಕ್ಲೆಗೆ ತನ್ನಿಂತಾನೆ ಆಂಗ್ಲ ಸಂಸ್ಕೃತಿ ಪನ್ಪುನ ಕೈತಲಾಪುಂಡು ತನ್ನ ಇಲ್ಲಡು ನಡಪುನಂಚಿನ ಮಾತ ಸಂಪ್ರದಾಯ ಸಾಂಸ್ಕೃತಿಕವಾದ ಆಚರಣೆ ಆರಾಧನೆಗಳು ಪೂರ ವ್ಯಂಗ್ಯವಾದು ತೋಜುಡು ತಮಾಷೆ ಅದು ತೋಜುಡು ಜೋಕುಲು ಜಾಗತಿಕವಾದ ಭಾಷೆ ಕಲ್ತಿನಂಚಿನ ಪುರತುಡು ಐನು ಪೂರ ವಿಡಂಬನೆ ಮಲ್ಪೆರು ಶುರು ಮಲ್ಪೆರು ಐತ ಬಗ್ಗೆ ಮಸ್ಕಿರಿ ಮಲ್ಪೆರೆ ಶುರು ಮಲ್ಪೆರು ಪ್ರಶ್ನೆ ಮಲ್ತದ್ದು ಗೇನನು ಪಡೆಯುನ ತೆರಿವುನು ಪಡೆಯುನ ಒತ್ತು ಐತ ಬದಲು ಮಸ್ಕಿರಿ ಅವು ಸುಳ್ಳು ಅವು ಪೊಳ್ಳು ಒಂದು ಪನ್ಪುನಂಚಿನ ಅವು ಪೊಕ್ಕಡೆ ಪನ್ಪುನ ಅವಿಶ್ವಾಸದ ಪಾತ್ರನು ಪನ್ಪೇರು ಅಂಚಾದು ಆ ಪುರತುಡು ಅವಳು ಇಂಗ್ಲೀಷ್ ಮಾಧ್ಯಮದ ಪ್ರಭಾವಗೂ ಬೂರ್ದು ನನ್ನ ಇಂಗ್ಲೀಷ್ ಸಂಸ್ಕೃತಿಗೆ ಪಾಶ್ಚಾತ್ಯ ಸಂಸ್ಕೃತಿಗೆ ಪೋಪೇರು ಪನ್ನಾಗ ಪೀದ ಹಿಡಿದು ಭಜನೆಲ ಕಂತಿನ ಒಂಜಿ ಧಾರ್ಮಿಕ ಇಜಿನ ಸನಾತನವಾಯಿನ ಭಾರತೀಯ ಪ್ರಭಾವ ಬೂರ್ನ ಅಕಲು ಭಾಷೆದ ಮುಖೇನ ಸಂಸ್ಕೃತಿಗೆ ಆಂಗ್ಲ ಸಂಸ್ಕೃತಿಗೆ ಒಳಗಾಪನವು ತಪ್ಪಾವು ಅಂಚಾದು ಇನ್ನಿತ ಜೋಕ್ಲೆಗೆ ಓಡೆ ಮುಟ್ಟಾತನ ಪಂಡ ಇಂಗ್ಲೀಷ್ ಮೀಡಿಯಂ ತಿನ್ನಡ್ದವರು ಅಕ್ಲೆಗೆ ಒಂದು ಶುದ್ಧವಾಯಿನ ಕನ್ನಡದ ಶಬ್ದ ಸಂಸ್ಕೃತದ ಶಬ್ದಲ ಪನಿಯರ ಸಾಧ್ಯ ಪೂಜಿ ಅಕಲು ಮಕ್ಕಳು ಒಂದು ಬನ್ಪುನಿ ಮಕ್ಕಳು ನಾವು ಒಳ್ಳೆಯ ಮಕ್ಕಳು ಅಂದೇ ಬನ್ಪುನಿ ಇಂದು ಎತ್ತು ಇಂಚಿನ ಹಾಳು ಅರ್ಥಗೆ ಕಾರಣ ಆಪುಂಡು ತೂಲೆ ಅಂಚಾದು ನಾಲೈದ ಪರ್ತೆಗೋಸ್ಕರ ಶುದ್ಧವಾಯಿನ ಕನ್ನಡ ಸಂಸ್ಕೃತ ಶುದ್ಧವಾಯಿನ ಓವೇ ಒಂಜಿ ಭಾಷೆನು ಪನುಡಿತ್ತಂಡ ಶುದ್ಧವಾಯಿನ ತುಳುನು ಪನುಡಿತ್ತಂಡ ಐಕ್ ಮುಖ್ಯವಾದ ಕಾರಣ ಆಪುನಿ ಭಜನೆ ಪನ್ಪುನು ದಾಪಡ ಒಂಜಿ ಭಜನ ಸಂಕೀರ್ತನಡು ಶುದ್ಧವಾಯಿನ ಭಾಷೆ ಉಂಡು ಸಂಸ್ಕೃತವಾಯಿನ ಪದಕುನುಂಡು ತುಲೆ ಕೃಷ್ಣ ಅಂದು ಪನೋಲಿ ಬ್ರಹ್ಮ ಅಂದು ಪನೋಲಿ ವಿಷ್ಣು ಅಂದು ಪನೋಲಿ ಈಶ್ವರ ಅಂದು ಪನೋಲಿ ಈ ಶಬ್ದನು ಪೂರ ಇತ್ತದ ದಿಂಜ ಜನ ಇಂಗ್ಲೀಷ್ ಮೀಡಿಯಂ ಪೋಪುನ ಜೋಕ್ಲೆಗೆ ಈ ಶಬ್ದನು ಪನೇರನ ಆಪುಜಿ ಕೃಷ್ಣ ಪನೇರ ಗೊತ್ತಾಪುಜಿ ನಾಲೈ ತಿರುಪುಜಿ ಇಂದು ಬ್ರಹ್ಮ ಅಂದು ಪನ್ಪೇರ ಹೊರತು ಬ್ರಹ್ಮ ಪನ್ಯರೆ ಸಾಧ್ಯ ಆಪುಜಿ ಅಂಚಾದು ಇಂಚಿನ ಉಚ್ಚಾರಣಾ ದೋಷ ನಾಲೈದ ದೋಷನ ತಿದ್ದರೆ ಭಜನೆ ಪನ್ಪನು ಭಾರಿ ಎಡ್ಡೆ ಚಿಕಿತ್ಸೆ ಎಂದು ಯಾನು ಪನ್ಪೆ ನಮ್ಮ ಸುತ್ತಮುತ್ತ ಉಪ್ಪುನಂಚಿನ ವಾಗ್ಮಿಲೇನು ತೂಲ್ ನಿಖಲು ಮಾತಿರಲ ತೂಲೆ ದಯಾನಂದ ಕತ್ತಲ್ ಸರ್ ಗಣೇಶ್ ಅಮೀನ್ ಸಂಕಮಾರ್ ಕಲ್ಲಡ್ಕ ವಿಠಲ್ ನಾಯಕ್ ದಿನೇಶ್ ಸುವರ್ಣರಾಯಿ ಚಕ್ರವರ್ತಿ ಸೂಲಿಬೆಲೆ ಏರು ಪೂರೈನಿ ಪಾತೆರದ ಬಿರ್ಸೆರಂದು ಪುದರ್ ಪಡಿತೇರ ವಾಗ್ಮೀಲೊಂದು ಪುದರ್ ಪಡಿತೇರ ಮುಕ್ಕಲು ಮಾತೆರ್ನಗ ಪಾತೆರದ ಚಾತುರ್ಪುದ ಗುಟ್ಟುದಾದ ಅಂದು ಕೆಂಡ ಅಕ್ಕಲು ಮಾತೆರ್ಲ ಕಿನ್ಯ ಪ್ರಾಯೋಡೆ ಭಜನೆದ ಸಹವಾಸಗೂ ಒಳಗಾದಿತ್ತೇರು ಅಂಚಾದು ಭಜನೆಯನ್ನು ಪಂಡು ಹೊಸ ಶಬ್ದಲಾಂಡು ಹೊಸ ವಿಚಾರಲಾಂಡು ವಾಕ್ಪಟುತ್ವ ಬತ್ತಂಡು ಜ್ಞಾನ ಬತ್ತಂಡು ಸಂಸ್ಕೃತ ಭೂಯಿಷ್ಠತೆ ಬತ್ತಂಡು ಹೊಸ ವಿಚಾರದಂಚಿ ಒಂದು ಕುತೂಹಲ ಬತ್ತಂಡು ಎಂಚ ಪ್ರಸ್ತುತಿ ಮಲ್ಪೋಲಿ ಎಂಚ ಅಪ್ಡೇಟ್ ಆವಲಿ ಪಂಡ ಪುನಶ್ಚೇತನ ಆವಲಿ ಪನ್ಪುನೈತ ಬಗ್ಗೆ ಇಟ್ಟಲ ಅವು ಮಲ್ಲ ಸಗಯಗ ಬತ್ತಂಡು ಅಂಚಾದು ವಾಕ್ಪಟುತ್ವವನ್ನು ತೆರಿಪಾಯರೆ ವಾಕ್ಪಟುತ್ವದ ಕಲೆನು ಚಾತುರ್ಪುನು ಕಲ್ಪೊಡಿತ್ತನ ಅವು ಭಜನದ ಬುಕೇನ ಭಾರಿ ಸುಲಭ ನನ್ನ ಅವು ಒಂಜಿ ಭಾರಿ ಪೊರ್ಲುದ ಸುಲಭದ ಸ್ಪೀಕಿಂಗ್ ಥೆರಪಿ ಅವು ಮಾತುದ ಚಿಕಿತ್ಸೆ ಎಂಕಲ ಧರ್ಮ ಶಿಕ್ಷಣ ತರಗತಿ ಆಪುಂಡು ಈ ತೊಕ್ಕೋಟು ಕೊಲ್ಲಿಯ ಪನ್ಪುನವಳು ಅವಳು ದಿಂಜ ಜನ ಜೋಕ್ಲೇನು ಪಾತೆರರ ಸರಿ ಆವಂದಿನಂಚಿನ ಜೋಕ್ಲೆಗ್ ಅವಳು ಭಜನ ಕ್ಲಾಸ್ಗೆ ಪಾಡುವರು ದಾಯ ಪಾಡುವರದ ಪಂಡ ಭಜನೆನ ಪಂಡು ನಾಲೈ ಶುದ್ಧಾದು ತೊದಲುವಿಕೆ ಪೋದು ಬಾರಿ ಪ್ರಖರವಾಯಿನ ತೀಕ್ಷ್ಣವಾಯಿನ ಶಬ್ದ ಪ್ರಯೋಗದ ಶಕ್ತಿ ಸಾಮರ್ಥ್ಯ ವಾಗ್ವಿಲಾಸದ ಶಕ್ತಿ ಸಾಮರ್ಥ್ಯ ಅಕ್ಲಿಗೆ ಬರ್ಪುಂಡು ಪನ್ಪುನು ಅವು ವೈಜ್ಞಾನಿಕವಾಯಿನ ಸತ್ಯ ವಾ ಸ್ಪೀಕಿಂಗ್ ಥೆರಪಿಲ ವಾ ಶಾಲೆಡ್ಲ ಕೊರಪುನಂಚಿನ ಅಗತ್ಯ ಇಜ್ಜಿ ವಾ ಆಸ್ಪತ್ರೆಡ್ಲ ಕೊರಪುನ ಅಗತ್ಯ ಇಜ್ಜಿ ಖಂಡಿತವಾದ ಭಜನದ ಸಹವಾಸದ ಉಲೈಗೆ ಪೋದು ಪಂಡು ಭಜನದ ಮುಖೇನ ನಾಲೈದ ಶಕ್ತಿ ಹೆಚ್ಚು ಮಲ್ತಿನ ಪಾತೆರದ ಚಾತುರ್ಪುನು ಕಲ್ತಿನ ದಿಂಜ ಜೋಕುಲ್ನ ಮಲ್ಲಕನ ಕತೆ ಎನ್ನ ಕಣ್ಣೆದುರುಂಡು ಯಾನೇಕ ಸಾಕ್ಷಿ ಬೊಡಿತಿನಾಥ ಜೋಕ್ಲಿನ ನೇರವಾದ ತೂತೆ ಅಂಚಾದು ಅವೊಂಜಿ ಪ್ರಾಣಾಯಾಮ ಶಕ್ತಿಲಂದು ಅವು ವಾಕ್ಪಟುತ್ವ ಶಕ್ತಿಲಂದು ಒಂಜಿ ಪದನು ಇಜ್ಜಿನ ಒಂಜಿ ಸಾಲನು ಒಂಜೇ ದಮ್ಮುಡು ನಿಕ್ಕಲು ಪನ್ಪಾರೊಂದು ಪಂಡ ಕುಳ್ಳಿನವಲೆ ಕುಲ್ಲುದು ಪನ್ಪಾರೊಂದು ಪಂಡ ಎಡ್ಡೆ ಪ್ರಾಣಾಯಾಮದ ಒಂಜಿ ಸಾಧ್ಯತೆ ಅವು ಭಜನೆಡ್ದು ಸಾಧ್ಯ.
ಅಂಚಾದ ನಮ್ಮ ಮಾತ ತೂಪುನ ಪ್ರಕಾರ ಒಂಜಿ ಸಂಸ್ಕಾರನು ಪಡೆಯರೆ ಭಜನೆ ದಾತು ಸುಲಭದ ಸಾಧ್ಯಜಿ ಭಜನೆ ಕ್ಲಾಸಿಂದು ಭಜನೆ ತರಗತಿಯಿಂದ ಉಂಡು ಮಲ್ತದ್ದು ಧಾರ್ಮಿಕ ತರಗತಿಯನ್ನು ಮಲ್ತನ ಗೆಂದೋಲಿ ಪನ್ಪುನೇಕಿ ಇಲ್ಲಿ ತೊಕ್ಕೋಟದ ಧರ್ಮ ಶಿಕ್ಷಣ ತರಗತಿಡು ಇರ್ನೂತ ಎಲ್ಪ ಜೋಕುಲು ಕೊಲ್ಯದ ಧರ್ಮ ಶಿಕ್ಷಣ ತರಗತಿಡು ನೂತ ಇರುವ ಜವನೇರು ಜವಾಂದಿಲು ಬತ್ತು ಸೇರಿದ ಅವು ಯಶಸ್ವಿ ಆತಿನೇ ಕಾರಣ ಕುಡ್ಲದಂಚಿನ ನಗರ ಪ್ರದೇಶೋಡ್ಲ ಒಂದು ಎಲ್ಪದಾತು ವಿದ್ಯಾರ್ಥಿಗಳು ಬತ್ತದು ಪ್ರತಿ ಐತರದಾನಿ ತರಗತಿಯನ್ನು ಪಡೆಪೇರು ಪನ್ಪುನೇಕ್ ನನ್ನಲ ನಮ್ಮಡ ಧಾರ್ಮಿಕ ಪ್ರಜ್ಞೆ ಉಂಡು ಧಾರ್ಮಿಕ ತರಗತಿ ಮಲ್ತನ ಅವು ಗೆಂದುಡು ಪನ್ಪುನೇಕ್ ಅವು ಸಾಕ್ಷಿ ಹಾಪುಡು ಅಂಚಾದು ಧರ್ಮ ಸಂಸ್ಕಾರ ತಿಕ್ಕೋಡಿತನೆ ಹಿರಿಯಕನೊಟ್ಟಿಗೆ ಎಂಚ ಪಾತೆರೋಡು ಎಂಚ ಬೆರೆಯೋಡು ಪನ್ಪುನಂಚಿನ ಶಿಕ್ಷಣ ಸಂಸ್ಕಾರ ತಿಕ್ಕೋಡಿತನೆ ಭಜನೆ ఒక ಭಜನಾ ಮಂಡಳಿ ಭಾರಿ ಮುಖ್ಯమైన ಆಧಾರ ಪನ್ಪುನು ಎನ್ನ ಅನಿಸಿಕೆ ನನ್ನ ಧಾರ್ಮಿಕವಾಯಿನ ಜ್ಞಾನ ಬೇತೆ ಬೇತೆ ನಮ್ಮನ್ನಿಡ ಒಂದು ಪೌರಾಣಿಕವಾಯಿನ ಇದನ್ನು ಉಪನಿಷತ್ತದ ವೇದೋಕ್ತವಾಯಿನ ಜ್ಞಾನ ಎಂಕ್ಲೆಗೆ ತಿಕ್ಕೋಡುಂದಾಂಡ ಎಂಕ್ಲೆಗೆ ಅಗತ್ಯವಾದ ಬೋಡಿತನು ಅವು ಭಜನೆದ ಸಹವಾಸ ಇಂದ್ರದ್ದು ಸುಲಭವಾದ ಪೌರಾಣಿಕವಾಯಿನ ಬೊಕ ಧಾರ್ಮಿಕವಾಯಿನ ಜ್ಞಾನ ತಿಕ್ಕೊಂಡು ಪನ್ಪುನೇಕ್ ರಡ್ಡ ಪಾತೆರೇಜಿ ಬಂದುಲೆ ಅಂತೂ ಈತ ನೆಟ್ಟ ನಿಖಲ್ ದಾದ ಕೇಂಡಾರಿ ಪಾತೆರ ಇಂದು ಭಜನೆಡದು ಉಪ್ಪುನಂಚಿನ ಸದ್ವಿನಿಯೋಗ ಎನ್ನ ವಿನಂತಿಲು ಈತೆ ಒಂಜಿ ನಿಕ್ಕನ ಇಲ್ಲದ ಜೋಕುಲು ಇತ್ತಂಡ ನಿಕ್ಕನ ಇಲ್ಲದ ಜವನೇರು ಜವಾಂದಿಲು ಇತ್ತಂಡ ದಯಮಲ್ತದು ಕೈತಲು ಉಪ್ಪುನಂಚಿನ ಒಂಜಿ ಭಜನಾ ಮಂದಿರಗೆ ಸದಸ್ಯರಾಲೆ ಖಂಡಿತವಾದ ನಿಕ್ಕಲಿಗೆ ಸಂಸ್ಕಾರ ಭಾರಿ ಸುಲಭಡ ತಿಕ್ಕೊಂಡು ಅತ್ತ ಅಂದೆ ಇಂದು ಒಂಜನೇ ಅಂಶ ರಡ್ಡನೇ ನಿಕ್ಕನ ಇಲ್ಲದ ಜೋಕುಲು ಸುತ್ತಮುತ್ತ ಓಲಾಂಡ ಕುಣಿತ ಭಜನದ ತಂಡ ಇತ್ತನ ಇಟ್ಟು ಸದಸ್ಯರ ಅಗತ್ಯವಾದ ಅಲೆ ಇಂದು ಜೋಕ್ಲೆಗೆ ಏಕಕಾಲಗೆ ತರೆ ಪಾತೆರ ಕೈ ಕಾರು ಈತೇನು ಏಕಕಾಲಗೆಂಚ ಗಳಸೋಡು ಪನ್ಪುನಂಚಿನ ಅದ್ಭುತವಾಯಿನಂಚಿನ ಒಂಜಿ ಚಾತುರ್ಪುನು ಈ ಕುಣಿತ ಭಜನೆ ಕಲ್ಪ ಉಂಡು ಎಡ್ಡೆ ಎಕ್ಸಸೈಜಲ್ ಅಂದು ಎಡ್ಡೆ ಉಲ್ಲಾಸಗಳೆಂದು ಕಾರಣ ಹಾಕೊಂಡು ಗೇನನು ಅವು ದಿಂಜ ಮಲ್ಪುಂಡು ಸ್ಮರಣ ಶಕ್ತಿನ ದಿಂಜ ಮಲ್ಪುಂಡು ಯಾಪಂಡ ಒಂಜಿ ಭಜನ್ ಶಾಲೆದ ಮೋನೆ ತುವಂದಿನ ಕಲ್ಲ 150 ಭಜನೆಯನ್ನು ಕಂಠಪಾಠವಾದ ಪನ್ಪುನವು ತರಟದಿ ಒಂದಿನ ಇನ್ನು ಯಾನು ಕಣ್ಣಾರೆ ತೂತಿನೇ ಇತ್ಯದ ಜೋಕ್ಲೆಗೆ ರಡ್ಡು ಮಾರ್ಕದ ಒಂಜಿ ಪ್ರಶ್ನದ ಉತ್ತರನ ಪನಿಯರ ಸಾಧ್ಯ ಒಂದಿನ ಪಗ ಅಕ್ಕಲು ಶಾಲೆದ ಮೋನೆ ತೂತಿಜಿನಲ್ಲ ಆತು ಮೊದಲ ಪದ್ಯದ ಕಂಠಪಾಠ ರಾಗಬದ್ಧವಾದ ದಿವಂದಿತ್ಯರ ಪನ್ಪುನವು ಸ್ಮರಣ ಶಕ್ತಿ ಕೊರ್ಪುನು ಪನ್ಪುನೇಕ್ ಎಡ್ಡೆ ಸಾಕ್ಷಿ ನನ್ನ ನಿಖಲ್ ಎಲ್ಲೆಡು ನಡಪುನಂಚಿನ ಲೇಸುಲು ಮುಖ್ಯವಾದ ಇಲ್ಲೊಕ್ಕೆಲು ಮದರಂಗಿ ಮದ್ವೆ ಇಂದು ಮೂಜಿಲ ದಯಮಲ್ತದ ಭಜನ ಪೂರ್ಣವಾದ ಪಡು ಇಲ್ಲಡು ರಾತ್ರಿ ನಡಪುನದಾದ ಡಿ ಜೆ ಮರ್ಲಾಟಿಕದ ಗೊಬ್ಬು ನಲಿಕೆಲು ಉಂಡು ಅವು ಪೂರ ಒಂತಾದ ನಿಖಲ್ನ ಇಲ್ಲಡು ಕೈತಲುಪುನಂಚಿನ ಭಜನಾ ತಂಡದ ಸಹವಾಸ ಮಲ್ತೊಂದು ಅಕ್ಲೆಗೆ ಲೆಪ್ಪು ಕೊರದು ಪೊರ್ಲುದೊಂಜಿ ಭಜನೆ ಮಲ್ಪುಲೆ ಒಂದು ಕುಣಿತ ಭಜನೆ ಮಲ್ಪುಲೆ ಆ ಕುಣಿತ ಭಜನೆ ನಿಖನ ಇಲ್ಲದ ಡಿ ಜೆ ಡ್ಯಾನ್ಸ್ಲ ಆವಡು ಇಂದೆಡ್ದು ಇಲ್ಲಡು ಸಾತ್ವಿಕವಾಯಿನ ವಾತಾವರಣ ಬರಿಯುಂಡು ಇಲ್ಲದ ಸಂಸ್ಕಾರ ಬರಿಯುಂಡು ನಿಖಿಲ್ ಬಾಕಿ ಜನಕ್ಲಡ್ದು ಏತ್ ಶ್ರೇಷ್ಠ ಏತ್ ಎಡ್ಡೆಂತಿನ ಕಡೆಗೆ ಮೋನೆ ಪಾಡ್ದು ಕುಳ್ಳುದಾರು ಉಂತುದಾರು ಪನ್ಪುನಿಕ್ ಒಂದು ಎಡ್ಡೆ ಸಾಕ್ಷಿ ತಿಕ್ಕುಡು ನನ್ನ ಇಲ್ಲಡು ಊರುಡು ನಡಪುನಂಚಿನ ಮೆರವಣಿಗೆಗಳು ಈ ಮೆರವಣಿಗೆದ ಎದುರು ಇತ್ತೆ ನಮ್ಮ ಗಣಪತಿ ಆವಡು ಶಾರದೆ ಆವಡು ಕೃಷ್ಣ ಆವಡು ಉತ್ಸವದ ಸಂದರ್ಭಡು ತುಂಬೊಂದು ಬನ್ನಾಗ ಐತೆ ಎದುರು ಡಿಜನ ದಿಪ್ಪುನ ಒಂಜಿ ವಿಚಿತ್ರ ವಿದ್ಯಮಾನ ಅಂತೂ ಒಂದುಲ್ಲ ಆಂಡ ಬಂದುಲೆ ನಿಖಲ್ನ ಊರುದ ಶೋಭಯಾತ್ರಲ ಆನಾಗ ನಿಖಿಲೇ ಉಂಡು ಮಂತಿನ ಭಜನಾ ತಂಡದ ಮುಖೇನ ಅರ್ಥಪೂರ್ಣವಾಯಿನ ಶೋಭೆಯುಪ್ಪನ ಯಾತ್ರೆ ಆವಡು ಮೆರವಣಿಗೆ ಆವಡು ಅವು ಯಶಸ್ವಿ ಆವಡು ಧಾರ್ಮಿಕವಾಯಿನ ಪ್ರಜ್ಞೆ ಇಟ್ಟು ಉಪ್ಪಡು ಎಡ್ಡೆ ಸಂದೇಶನು ಲೋಕಕ್ಕೆ ಕೊರಡು ಪನ್ಪುನೆಂಚಿನ ಲೆಪ್ಪು ಎನ್ನವು ಅಂಚಾದು ಜೋಕ್ಲೆಗೆ ಭಜನದ ಸಂಸ್ಕಾರ ಕಲ್ಪನೆ ಇತ್ತು ನೆಟ್ಟ ದಾದ ಒಂದು ಎಡ್ಡೆ ಕಲ್ಪನೆ ಉಂಡು ಈ ಆಧುನಿಕ ಜಂಜಾಟದ ಜಗತ್ತು ಉಂಡು ನಾಗಾಲೋಟಡು ಉಪ್ಪುನೆಂಚಿನ ಜಗತ್ತುಂಡು ಇದಕ್ಕೆ ಸುಲಭವಾದ ಮಲ್ಪರ ಸಾಧ್ಯ ಉಪ್ಪುನೆ ಅವು ಭಜನೆ ಮಾತ್ರ ಇತ್ತ ಎಂಚಲ ಲಾಕ್ಡೌನ್ ಉಂಡು ಶಾಲಾ ಕಾಲೇಜು ಆನ್ಲೈನ್ ತರಗತಿಲ ಅವನುಂಡು ಆನ್ಲೈನ್ ತರಗತಿ ಆಪುನ ಪೊರ್ತುಡು ಖಂಡಿತವಾದ ಇಲ್ಲಡು ಭಜನೆ ಮಲ್ಪರ ಸಾಧ್ಯ ಅಂಚಾದ ನಿತ್ಯ ಭಜನೆನ ಅನುಷ್ಠಾನ ಮಲ್ಪುಲೆ ಪ್ರತಿ ಪುರ್ತುಗಂತುನ ಪುರ್ತುಡ್ಲ ನಿಖಲು ಜಾತ ಜೋಕುಲು ಕುಲ್ಲುದು ಭಜನೆ ಮಲ್ಪುನಂಚಿನ ಒಂಜಿ ಅವಕಾಶ ಮಂತು ಕೊರ್ಕ ಅಕ್ಕಲು ಭಜನೆ ಮಲ್ಪುರಾಗ ಎಂಕಲು ಮೂರು ಟಿ ವಿ ತೂಪುನತ್ತು ಎಂಕಲು ಮೊಬೈಲ್ ಗುಪ್ಪುನ ಹೊತ್ತು ಎಂಕಲು ಸಾಧ್ಯ ಆಯ್ನಾತ ಅಕ್ಕನ ಒಟ್ಟಿಗೆ ಸೇರ್ಗೈ ಮಲ್ಲಕ್ಕಲು ಕುಲ್ಲುಂಡ ಎಲ್ಲಿ ಅಕ್ಕಲು ತನ್ನಿಂದ ತಾನೇ ಕುಲ್ಲುಗ ಅನಿವಾರ್ಯ ಆಪುಂಡ ಅವಶ್ಯಕತೆ ಆಪುಂಡ ಅಂಚಾದ ಭಜನೆ ಮಲ್ಪುನಂಚಿನ ಒಂಜಿ ಅವಕಾಶ ಮಲ್ಪುಗ ಒಂಜಿ ವೇಳೆ ಪ್ರತಿನಿತ್ಯ ಭಜನೆ ಮಲ್ಪರ ಸಾಧ್ಯ ಅತ್ತಿಜಿಂಡ ವಾರ ಗೊಂಜಿ ಸಲ ಆಂಡಲ ಭಜನೆ ಮಲ್ಪುಗ ವಾರ ಗೊಂಜಿ ಸಾಧ್ಯ ಅತ್ತಿಜಿಂಡ ತಿಂಗೋಲು ಗೊಂಜಿ ಸಲ ಆಂಡಲ ಭಜನೆ ಮಲ್ಪುಗ ಕಡ್ಡಾಯವಾದ ವಾರಡು ಒಂಜಿ ದಿನ ಕೈತಲುಪ್ಪುನಂಚಿನ ದೇವಾಲಯ ಇಜಿನ ಭಜನಾ ಮಂದಿರಕ್ಕೆ ದಯಮಲ್ತದು ಎಂಕಲ್ನಿಲ್ಲದ ಜೋಕ್ಲೆಲ್ಲ ತಂದು ಪೊಕ್ಕ ನಮಲ ಪೋಯ್ ವಾರಕ್ಕೊಂದು ದೇಗುಲ ಸಂದರ್ಶನ ಕಡ್ಡಾಯವಾದ ಮಲ್ಪುಗ ಒರಿನ ರಡ್ಡು ಧರ್ಮಡ ಅನುಷ್ಠಾನ ಕ್ರಮಕ್ಕುಂಡು ನಮಲ ಮಲ್ಪುನಂಚಿನ ಅಗತ್ಯ ಉಂಡು ಅಂಚದು ದಯಮಲ್ತದು ವಾರ ಒಂಜಿ ದೇವಸ್ಥಾನ ಸಂದರ್ಶನ ಭಾರಿ ಅಗತ್ಯ ಒಂಜಿ ಎಡ್ಡೆ ಸಮಯೋಚಿತ ಪ್ರಜ್ಞೆ ಉಪ್ಪುನ ಧಾರ್ಮಿಕ ಶುದ್ಧ ಉಪ್ಪುನಂಚಿನ ಸದಸ್ಯರು ಉಪ್ಪುನ ಸಂಘ ಸಂಸ್ಥೆಗೆ ಎಂಕಲು ಸದಸ್ಯರಾವಡು ಇಂದು ಎಂಕ್ಲೆಗ್ ಲೋಕದೃಷ್ಟಿನ ಕಲ್ಪಾವುಂಡು ಲೋಕಾನುಭವನ ಕಲ್ಪಾವುಂಡು ಏರ್ನೊಟ್ಟಿಗೆ ವಾಪುರ್ತು ಎಂಚ ಉಪ್ಪೊಡು ಪನಪುನ ಸಂಸ್ಕಾರನ ಕಲ್ಪಾವುಂಡು ಅಂಚಾದು ದಯಮಲ್ತದು ನಿಖಲ್ನ ಇಲ್ಲದ
ಜವನೇರು ಜವಾಂದಿಲು ಇಜ್ಜಿನ ಜೋಕುಲು ಭಜನಾ ತಂಡ ಇಜ್ಜಿನ ಎಡ್ಡೆ ಸಂಸ್ಕಾರಪೂರ್ಣ ಸಂಸ್ಥೆದೊಟ್ಟಿಗೆ ಒಂದು ಒಡನಾಟ ದೀಪುನಲಕ ಕಾಳಜಿ ವಹಿಸೋಂಗ ಇಂದು ಅತ್ತ ಅಂದೆ ಓವು ಧಾರ್ಮಿಕವಾಯಿನ ಕೆಲಸಗ ನಮ್ಮ ಪೋಪನ ಅಪಗ ಅಗತ್ಯವಾದ ಎಂಕಲ್ನ ಇಲ್ಲದ ಜೋಕ್ಲೆಲ್ಲ ತಂದು ಹೋಯಿ ಎಡ್ಡೆ ಜನಕ್ಕಲು ಉಳ್ಳೇರುಂದಾನಂಗೆ ಎಂಕಲ್ನ ಇಲ್ಲದ ಜೋಕುಲು ಕೈಟುಪ್ಪಾಡು ದಾಪಂಡ ಅವಳು ಉಪ್ಪುನ ವಾತಾವರಣನ ಅವಳು ಉಪ್ಪುನಂಚಿನ ಸಜ್ಜನಿಕೆಯನ್ನು ಸಾತ್ವಿಕತೆಯನ್ನು ತೂದು ಅಕ್ಕಲ ಮಿತ ಪ್ರಭಾವ ಬುರುಂಡು ಅಂಚಾದ ಒಂಜಿ ಭಜನಾ ಮಂದಿರತ್ತಿನ ಧಾರ್ಮಿಕ ಸಂಸ್ಥೆ ಎತ್ತಿನ ಅಂತ ಉತ್ಸವಡು ಜೋಕ್ಲೆನ ಒಂಜಾತು ಬೆನೇರ ಬುಡ್ಲೆ ಒಂಜಿ ಸೊಂಟ ಒಂಜಿ ಶಾಲು ಕಟ್ಟೋನ್ಲೆ ಒಂಜಾತು ಬೆನೇರ ಬುಡ್ಲೆ ಇದು ನಮ್ಮನೆ ದೇವಸ್ಥಾನ ಉಂಟು ಈ ದೇವಸ್ಥಾನದ ಉತ್ಸವ ಅನ್ನಾಗ ನಿಖಲ್ನ ಇಲ್ಲದ ಜೋಕ್ಲೆನ ದಯಮಂತದ ಅವಳು ಬೆನಿಯರ ಗೊಬ್ಬರ ಬುಡ್ಲೆ ದಾಪಂಡ ತೂದು ಅವಳು ಮಲ್ಪುನಂಚಿನ ಬೇಲೆಡ್ದಾದು ಎಡ್ಡೆ ಸಹವಾಸ ಆಪುಂಡು ಬೊಕ್ಕ ನನ್ನ ದುಂಬುಗುಲ ಇತ್ತೊಟ್ಟಿಗೆ ಒಡನಾಟ ದೀಪನಂಚಿನ ಒಂಜಿ ಅಭ್ಯಾಸ ಬರ್ಪುಂಡು ಎಡ್ದಲು ಮುಖ್ಯವಾದ ಸಾದಿ ತಪ್ಪ ಅಂದೆ ಆಯ್ತ ಉಲಯೆ ಒಂಜಿ ಧಾರ್ಮಿಕ ವಲಯದ ಚೌಕಟ್ಟದ ಉಲಯೆ ಬದುಕುನಂಚಿನ ಒಂಜಿ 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 ಬದ್ಧತೆ ಒಂಜಿ ನಿಷ್ಠೆ ಅಕ್ಕನ ಬದುಕಿಗೆ ಬರ್ಪುಣುದು ಪನೊಂದು ಬಂದುಲೆ ಈತನೆಟ್ಟ ಕಲಿಯುಗದಲ್ಲಿ ಹರಿನಾಮವ ನೆನೆದರೆ ಕುಲಕೋಟಿಗಳು ಉದ್ಧರಿಸುವವು ಪನ್ಪುಲಕ ಕುಲಕೋಟಿ ಉದ್ಧಾರ ಮಲ್ಪೊಡಿತ್ತಿನ ಹರಿನಾಮನ್ ನಮ್ಮ ಎಣ್ಣೋಡು ಆ ಕುಲಕೋಟಿ ಉದ್ಧಾರ ಆವಡಿತ್ತಿನ ಕಲಿಯುಗದ ಸಾರ್ಥಕತೆ ಉಪುನಿ ಅವು ಭಜನೆ ಪನ್ಪುನ ಸಂಸ್ಕಾರಡು ನಮ್ಮ ಎಂಕಲ ಉಡಲು ದಾದಾತಡು ಪಂಡ ಆಧುನಿಕತೆಡು ವ್ಯಾವಹಾರಿಕ ಜಗತ್ತಡು ಅವಳು ಪಸೆ ಪನ್ಪುನವು ಮಾಜಿದು ಪೋತುಂಡು ಆ ನಸೆ ಪಸೆಲು ಪಿರ ಬರೋಡಿತ್ತಿನ ಬದುಕದ ಉಲೈ ಸಂಸ್ಕಾರದ ಬರ್ಸ ಬರೋಡು ಆ ಪನಿ ಬೂರೋಡು ಆ ಪನಿ ಬೂರ್ನ ಮಾತ್ರ ಉಡಲು ತೇವ ಆಪುಂಡು ಅವು ಪರಂದುನು ಮಾಗುನು ಅಂಚಿನ ಪರಂದುನಂಚಿನ ಮನಸ್ಸು ನಮ್ಮ ಉಲಯಾವಡು ನಮ್ಮ ಅಂತರಿಕ್ಷಗೆ ಪೋತ ತುಲ್ಲೆ ನರಮಾನಿಯಾದ ಅಂತರಿಕ್ಷಗೆ ಪೋತಿನ ನಂಕ್ ಕುಡೋರಿನ ಅಂತರಂಗದೊಲೈಲ ಪೋಪುನಂಚಿನ ಶಕ್ತಿ ಬರೋಡು ಅಂಚಾವಡಿತ್ತಿನ ಎಡ್ಡೆ ಜನಕನ ಸಹವಾಸ ಎಡ್ಡೆ ಕಲೆತ ಸಹವಾಸ ಎಡ್ಡೆ ಸಂಸ್ಥೆದ ಸಹವಾಸ ಬೊಕ್ಕ ಎಡ್ಡೆ ತನತ ಒಟ್ಟಿಗೆ ಉಪ್ಪುನಂಚಿನ ಒಡನಾಟ ಎಂಕಲ ಬದುಕಿಗೆ ಅವಡಾಯಿನಂಚಿನ ಅಗತ್ಯ ಉಂಡು ಅಂಚಾದ ಇನ್ನಿತ ದಿನ ಭಜನೆ ಪನ್ಪುನ ವಿಷಯದ ಒಟ್ಟಿಗೆ ಒಂಜಿ ಸಂಕ್ಷಿಪ್ತವಾಯಿನ ಬೊಕ್ಕ ತಕ್ಷಣದ ಏನು ತರಕದಾದ ಬರ್ಪುನ ಆ ವಿಚಾರವನ್ನು ನಿಖಿನೊಟ್ಟಿಗೆ ಪಟ್ಟುನಂಚಿನ ಒಂಜಿ ಪ್ರಯತ್ನ ಮಲ್ತದೆ ನಿಖಿಲ ಮಾತನ್ನ ವಿಶ್ವಾಸನಗಳ ಸೊಂದುಲ್ಲೆ ನನಲಾತ್ ಧೂಮಾವತಿ ದೇವಸ್ಥಾನ ಇಂಚಿನ ಗೇನ ಅರ್ಲಾವನಂಚಿನ ಬೇಲೇನು ನಿರಂತರವಾದ ಮಲ್ಪಡು ಧೂಮಾವತಿ ದೇವಸ್ಥಾನ ನನ್ನ ದುಂಬುಗು ಮಲ್ಪುನಂಚಿನ ಪ್ರತಿ ಚಟುವಟಿಕೆಗಳ ಎಡ್ಡೆಪ್ಪುನು ಭಾಮಿವೆ ಈ ಕಾರ್ಯಕ್ರಮ ಏರ್ಪುರ ತೂಂದುಲ್ಲರ ನಿಖಲು ಮಾತಿರಲ್ಲ ನನ್ನ ದುಂಬುಗುಲ ಅರಿಕಾಡಿದ ಧೂಮಾವತಿ ದೇವಸ್ಥಾನ ನಡಪುನ ಪ್ರತಿ ಚಟುವಟಿಕೆಗಳ ಅವು ಆನ್ಲೈನ್ ಆವಡು ಆಫ್ಲೈನ್ ಆವಡು ನೇರವಾದ ಆವಡು ಪರೋಕ್ಷವಾದ ಆವಡು ನಡಪುನಂಚಿನ ಪ್ರತಿ ಚಟುವಟಿಕೆಡು ಬಾರಿ ಉಮೇದುಡು ಪಾಲ್ದೆತ್ತೋನ್ಲೆ ಇಂದೇಡ್ದು ದೇವಸ್ಥಾನದಾದ ಲಾಭ ಪುಂಡು ಪನ್ಪುನ ಒತ್ತು ಪ್ರಶ್ನೆ ನಮ ಏತು ಬುಳೆಪ ಏತು ಬುಳೆಚಿಲ್ಲನ್ನು ತೂಪ ಪನ್ಪುನು ಭಾರಿ ಮುಖ್ಯ ಅಂಚಾದ ನಿಖಲ ಮಾತೆರ್ನ ಸಹಕಾರ ನಿರಂತರವಾದ ಉಪ್ಪಡು ಪನೊಂದು ಎನ್ನಿತ ದಿನ ನಮ್ಮ ಮೋಕೆದ ಮಾರ್ಗದರ್ಶಕ ಮಿತ್ರರಾಯನಿಂಚಿನ ತುಳಸಿದಾಸ್ ಮಂಜೇಶ್ವರ್ ಆರು ಇಂಚಿನ ಒಂಜ ಪೊರ್ಲುದ ಅವಕಾಶನು ಕೊಡ್ತೇರು ಭಜನೆದ ಒಂಜಾತು ವಿಚಾರನು ಏನ ಇಷ್ಟದ ಪ್ರಕಾರವು ಯಾನು ನಿರಂತರವಾದ ಭಜನೆಡು ತೊಡಗಿಸಾಯ ಒಂದು ಬೊಕ್ಕ ತರಗತಿ ನಮ್ಮಂತೊಂದು ಪುನಃ ಅಂಚಾದು ಎನ್ನ ಮನಸ್ಸದ ಒಂಜಾತು ಚಿಂತನೆಲೆ ನಿಖನೊಟ್ಟಿಗೆ ಪಟ್ಟು ನಂಚಿನ ಒಂಜಿ ಸದಾವಕಾಶನು ಸುವರ್ಣ ಅವಕಾಶನು ಮಲ್ತುಕೂರು ನಂಚಿನ ತುಳಸಿ ಅಣ್ಣಗ ರಡ್ಡು ಕೈ ಜೋಡಾದು ವಂದನೆ ಮಂತೊಂದುಲ್ಲೆ ಇಂಚಿನ ಒಂಜಿ ಪಾತೆರ ಕತ್ತೆ ಈತು ನೆಟ್ಟ ನಿಖಲು ಬಾರಿ ಕೆಬಿಕೊಂಡೆ ಮಲ್ತದು ಮೋಕೆಡ ಅರ್ತಿಡು ಕೇಂಡಾರು ಅಂಚಾದು ನಿಖಿಲ ಮೋಕೆಲ್ಲ ನಟ್ಟೊಂದು ಆಶೀರ್ವಾದನ ನಟ್ಟೊಂದು ಪಾತ್ರಗತ್ತನಿಕೆಯನ್ನು ನಿಖಲೆ ಮಾತರ್ಗಲ ವಂದನೆ ಮಲ್ತೊಂದು ನನ್ನದುಂಬು ನನ್ನಲಾತ ಪಾತೆರ್ಗ ದಯಮಲ್ತದು ಭಜನದ ಸಹವಾಸಡುಪ್ಪುಗ ದೇಶವನ್ನು ಸುಭದ್ರವಾದ ಕಟ್ಟರೆ ನಮ್ಮ ಕಾರಣಾಕ ವಿಶ್ವಗುರು ತನ್ನಿಂತಾನೆ ಆಪುಜಿ ವಿಶ್ವಗುರು ಆಯರ ಭೂಮಿದ ಉಳೆಯಡ್ದು ದಾಲ ಪುಡದು ಬರ್ಪುಜಿ ನಮ್ಮ ಅವಲೌಲು ಭಜನದ ಮಂಡಲ ಕಟ್ಟೊಂಡು ಮಂಡಲ ಸೇರಿದು ಅವು ಅಖಂಡ ಬಾವಡು ಅಖಂಡವು ಪನ್ಪುನವು ಅಖಂಡ ಭಾರತಗೆ ಕಾರಣ ಆವಡು ಅವು ಲೋಕೋಗು ಬೊಳುಪು ಗೊರುಪುನ ಲೋಕೋಗು ತತ್ವ ಗೊರುಪುನ ಲೋಕೋಗು ಸತ್ವ ಗೊರುಪುನ ಲೋಕೋಗು ಗೇನ ಗೊರುಪುನ ಲೋಕೋಗು ತೆರಿವು ಪುಟ್ಟಾವು ನಂಚಿನ ವಿಶ್ವಗುರು ಆಯ್ನಂಚಿನ ಭಾರತದ ಪೊರ್ಲು ಪೊಳಿಕೆದ ಸಾರ್ಪತ್ತಿನ ಪೊರ್ಲು ಪೊಳಿಕೆದ ವಿಶ್ವರೂಪ ದರ್ಶನನ್ನು ತೂಪುನಂಚಿನ ಮಹಾಭಾಗ್ಯ ಎಂಕನ ಬದುಕಿಗೆ ಅವಡು ಪನ್ಪುನ ಉದ್ದೇಶದೊಟ್ಟಿಗೆ ಮಾತೆರ್ಗಲ ಎಡ್ಡೆ ಪುನ ಭಾಮ್ಯೊಂದುಲ್ಲೆ ಲೋಕ ಸಮಸ್ತ ಸುಖಿನೋ ಭವಂತು ನಮಸ್ಕಾರ.